ಭಾರಿ ಶೋಕಾಂಡು ಖುಷಿಯಾಂಡು ಇನಿತಾತು ದಿನಟ್ಟು ಕನ್ನಡ ಸಂಘ ಸಯಾನ್ ಮುಕಲ್ನ ಕಾರ್ಯಕ್ರಮಡು ಪ್ರವೀಣ್ ಭಟ್ರನ ಒಂಜಿ ನೇತೃತ್ವಡು ಭಾರೀ ಪೊರ್ಲದೊಂಜಿ ಕಾಂಡೇಡ್ದು ಬಯ್ಯ ಮುಟ್ಟದ ಕಾರ್ಯಕ್ರಮ ಮಲ್ಪುನು ಪಂಡ ಕುಸಲತ್ತು ಆಂಡ ಯಾನೊಂಜಿ ವೇದಿಕೆಡು ಮಸ್ತ್ ಜನನು ತುಯ್ಯೆ ಮಸ್ತ್ ಗಣ್ಯರೇನು ತುಯ್ಯೆ ಇಂಕ್ ಭಾರಿ ಖುಷಿಯಾಯಿನಿ ಪನ್ನಗ ಪ್ರತಿಯೊರಿ ಗಣ್ಯರೆಗ್ಲ ಒಂಜಿ ಅಕ್ಲೇನು ಕುಲ್ಲಾದ ಸನ್ಮಾನ ಮುಖಾಂತರವಾದ ಪ್ರತಿ ಒರಿಯಲ್ಲ ಅವಲತ್ತಂದೆ ಮಲಮಲ್ಲ ಕುಲು ಬತ್ತಿತ್ತೇರು ಈ ಒಂಜಿ ಸುರುತ್ತ ಕಾರ್ಯಕ್ರಮ ನಮ್ಮ ಪ್ರವೀಣ್ ಭಟ್ರನ ನೇತೃತ್ವಡು ಸುರುತ್ತ ಕಾರ್ಯಕ್ರಮ ಭಾರೀ ಪೊರ್ಲದೊಂಜಿ ಕಾರ್ಯಕ್ರಮ ಭಾರಿ ಖುಷಿಯಾಂಡು ಭಾರಿ ಸಂತೋಷ ಆಂಡು ಇಂಕು ನನ್ನ ಊರುಡ್ಬೋದು ಪಣಿಯರಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೂ ಬೈದೆ ಭಾರಿ ಖುಷಿಯಾಂಡು ಭಾರಿ ಸಂತೋಷ ಆಂಡು ನಿಕುಲ್ಲ ಇಂಚಿನ ಮಾತ ಕಾರ್ಯಕ್ರಮ ಮಲ್ಪೋಡು ಒಂದು ಪನ್ಪುನ ಚಿತ್ತನ ವಿಚಾರಣೆ ಸೂಪರ್ ಆ್ಯಂಡ್ ಎಕ್ಸ್ಪೆಕ್ಟ್ ಮಲ್ಪಿದ್ದಾನೆ ದುಬೈದಾಗಲಿ ಈ ತಡ್ಡೆ ಬಾಂಬೆ ಬರ್ತದೆ ಡ್ರಾಮಾ ಕೊರಪೆಗೆ ಬಂದು ಡಾಕ್ಟರ್ ಕೆಲವರಿಗೆ ಹೋಗಿ ಕೃಷ್ಣ ಮೇಲೆ ಜಾಗಿಸ್ತಾನೆ ಡಾಕ್ಟರ್ ಅಲ್ಲಿ ಹೋದು ಬಂದು 75 ವರ್ಷ ಪ್ರಾಯ ಆಗ್ತದೆ ಏನು ಜೋಕ್ಲಾಪನ ಗಂಡಿಗೆ ಮೇಮಡ ಮರಲ ಮರಣಿಗೆ 75 ವರ್ಷ ಪ್ರಾಯ ನಾವು ಆ ಜೋಕ್ಲು ಮರ ಈ ದಾಳ ಬಂದ್ಬರಿ ಟಿವಿಡ್ ಬರೋದಿಲ್ಲ ಪುತ್ರ ಲಾಭ ಎನ್ನ ರಾಶಿಗಿಂದ ಬಂದು ಜೋಕ್ಲಾಂದೊಡೆ ಕೂಡಿ ಗಂಡಿಗೆ ಅಂಚಿನ ಪರಿಸ್ಥಿತಿ ಆಗ್ತದೆ 25 ವರ್ಷದಲ್ಲ ಹೆಚ್ಚ ವರ್ಷದ ಸಂಘಟನೆ ಉಂಟು ಅವು ಮಲ್ಪಂದಿನ ಕೆಲಸ ಸಾಯನ ಕರ್ನಾಟಕ ಸಂಘ ಮಲ್ತುಂಡು ಮುಂಬೈ ನಗರಿಡು ನಮ್ಮ ಬೊಂಬಾಟ್ ಸಿನಿಮಾ ತಂಡ ಗುಡ್ ಮಾರ್ನಿಂಗ್ ಶುಭೋದಯ ಮಾತೆರೆಗ್ಲ ಕುಡೋರ ಗುಡ್ ಮಾರ್ನಿಂಗ್ ಬನ್ನೊಂದುಲ್ಲ ಯಾನು ಮುಂಬೈದ ಮಣ್ಣಿಡ್ದು ಮಾತೆರೆಗ್ಲ ಆಶ್ಚರ್ಯ ಅವು ದಾನಪ್ಪ ಸೂರಜ್ ಊರುಡು ವೀಡಿಯೋ ಮಂತು ಅಂತಿన్నారు ಸಡನ್ ಅದು ಮುಂಬೈಗೆ ಬೈದೇರು ಬಂದು ಒಂಜಿ ಖುಷಿತ ವಿಷಯ ಉಂಡು ಕನ್ನಡ ಸಂಘ ಸಾಯನ್ ಮೊಕಲ್ನ ಪ್ರಥಮ ವರ್ಷದ ಒಂಜಿ ವಾರ್ಷಿಕೋತ್ಸವ ಇನಿ ಮುಂಬೈದ ಮಣ್ಣಡು ನಡಪೆರಂಡು ಇನಿತ ಈ ಒಂಜಿ ವಾರ್ಷಿಕೋತ್ಸವಡು ನಮ್ಮ ತುಳುನಾಡದ ಕುಲು ಬರೆದು ನಿರ್ದೇಶನ ಮಂತಿನಂಚಿನ ವಾ ಗಳಿಗೆಡು ಪುಟ್ಟದನ ಪನ್ಪುನಂಚಿನ ಒಂಜಿ ತುಳು ಹಾಸ್ಯಮಯ ನಾಟಕದ ಪ್ರದರ್ಶನ ಇನಿ ಮುಂಬೈಡು ನಡಪೆರಂಡು ಸೊ ನಮ್ಮ ಇನಿ ಬಂಟರ ಭವನ ಕುರ್ಲಡುಲ್ಲ ದುಬೈರ್ದು ಮಾತ ಕಲಾವಿದರ್ನ ಕುಲು ಈ ಒಂಜಿ ನಾಟಕಡು ವಿಶೇಷವಾದ ಗಮ್ಮತ್ತು ಕಲಾವಿದರು ದುಬೈ ಪನ್ಪುನಂಚಿನ ಒಂಜಿ ಹವ್ಯಾಸಿ ನಾಟಕದ ತಂಡ ದುಬೈರ್ದು ಈ ನಾಟಕದ ಪ್ರದರ್ಶನ ಗೊಬ್ಬೆರೆಗೋಸ್ಕರ ಅಲ್ಪಾರ್ದು 10 ಜನಲ ಇಡೆಗೆ ಬೈದೇರು ನಮ್ಮಲ ತುಳುನಾಡಿಡ್ದು ಈ ಒಂಜಿ ನಾಟಕನ ರಚನೆ ಮಂತಿನಂಚಿನ ಸಂದೀಪ್ ಶೆಟ್ಟಿ ರಾಯಿ ಅವಾರ್ಡು ನಮ್ಮ ಬೊಂಬಾಟ್ ಸಿನಿಮಾದ ಕುಲ ಅವಾರ್ಡು ವಿಶೇಷ ಅತಿಥಿಲಾದ ನಮ್ಮ ಸತೀಶ್ ಬಂದಲ್ ಅವಾರ್ಡು ನನ್ನಲಾತ್ ಕಲಾವಿದರ್ನ ಕುಲ್ ಪೂರಿ ಕಾರ್ಯಕ್ರಮಕ್ಕೆ ಬರಂದುಲ್ಲೇರು ಸೊ ಇನಿತ ನಮ್ಮ ವಿಡಿಯೋಡು ಈ ನಾಟಕ ಎಂಚ ನಡಪುಂಡು ಬಿಹೈಂಡ್ ದಿ ಬ್ಯಾಕ್ ಸ್ಟೇಜ್ಡು ಏರ್ ಕಲಾವಿದರು ಟೆಕ್ನಿಷಿಯನ್ಸ್ ಮತ್ತು ಬೆನೊಂದುಲ್ಲೇರು ಅಂಚನೆ ಈ ನಾಟಕ ತೂಯಿನಂಚಿನ ವೀಕ್ಷಕರಿ ನಾಟಕದ ಬಗ್ಗೆ ದಾದ ಒಂಜಿ ಮೆಚ್ಚುಗೆ ವ್ಯಕ್ತಪಡಿಸುವರು ಬಂದು ನಿಕ್ಲೆಗಿನಿ ತೆರಿಪೋಯರೆಲ್ಲ ಲೇಟ್ ಮನ್ಪುನ ಬರ್ಚಿ ಮುಂಬೈಗಿನಿ ನಮ್ಮ ಬತ್ತಾತಂಡು ವಾ ಗಳಿಗೆಡು ಪುಟ್ಟದನ್ನ ನಾಟಕ ಎಂಚೊಂಡು ಜನಕುಲು ದಾದ ಬನ್ಪೇರು ಕೇನೊಂದು ಬರ್ಕ ಬಲೆ
ಇಂದೊಂದು ಕಾರ್ಯಕ್ರಮ ಮಸ್ತ್ ಆತ್ಮೀಯ ಕಾರ್ಯಕ್ರಮ ಪಾತಿರ್ನ ಕೊಡ್ತತ್ತೆ ಒಂದೊಂದು ಜನ ಹೃದಯ ಸ್ಪರ್ಶಿ ಕಾರ್ಯಕ್ರಮ ಬಹುತೇಕ ಯಾನ್ ಬಂದ್ರೆ ಮಹಾರಾಷ್ಟ್ರ ಗುಡಿ ಒಂದು ಕರ್ನಾಟಕ ಕೂಡ ಮಲ್ತಿಲ್ಲ ಈತ ಜನವರ ಎನ್ನವರ ಕನ್ನಡ ಖಂಡಿತ ಹೆಂಗೆ ವಿಶ್ವಾಸ ಜಾನಂತ ನಿಮಗೆ ಈತ ಜನ ಸೇರಿದ ರೈಟ್ ಈ ವೇದಿಕೆ ಹೆಂಗೆ ಅವು ಬಾರಿ ಕೊಡ್ತಾನೆ ಏರು ಎಂಜಿ ತುಳುನಾಡದ ಲೆಕ್ಕ ಏರು ಹಿಂದೂ ಏರು ಮುಸ್ಲಿಂ ಏರು ಕ್ರಿಶ್ಚಿಯನ್ ಅಂತ ಗೊತ್ತಾ ನಮ್ಮ ಮಾತೆಲ್ಲ ತುಳುವೇರು ನಮ್ಮ ಮಾತೆಲ್ಲ ಕನ್ನಡದಲ್ಲಿ ಬಂದ ವೇದಿಕೆ ಅವು ಹೆಂಗೆ ಮಸ್ತ್ ಖುಷಿ ಕೊರ್ನಿ ಅಂತಿರ್ತೀನಿ ನಾವು ಒಕ್ಕ ಪ್ರವೀಣ್ ಭಟ್ರು ಇರ್ನ ಒಂಜಿ ಮುಗ್ಧ ಮನಸ್ಸು ಯಾನ್ ಬಹುಶಿ ನೀವು ಯಾನ್ ಇತ್ತಾದೆ ಪಂಡ ಹೆಂಗೆ ಕೊಂಜಿ ಕೋಟಿ ರೂಪಾಯಿ ಕೊಟ್ಟಲ್ಲ ಬರ್ಪೂಜಿ ಅನ್ನ ಬಂತೆ ಅಂಡ ಇನ್ನ ಪ್ರೀತಿಗೆ ಹತ್ರ ಇನ್ನೊಂದು ಬಾಲ ಮನಸ್ಸಿಗೆ ಹತ್ರ ಬೈದಿನಿ ಹಿಂಗೆ ಅವು ಮಸ್ತ್ ಆನಂದ ಅಂಡೆ ಹಿಂಗೆ ಮಸ್ತ್ ಏನನ್ನು ಪ್ರೀತಿ ದಿದ್ದಿಲ್ಲ ಇದ್ದಾರೆ ಇನ್ನು ಬಹುಶಃ ಯಾನ್ ಎತೋ ಕಡೆ ಜ್ಯೋತಿಷ್ಯರ ತೂಪ ಇರು ಬಹುಶಃ ಬಡವರಿಗೆ ಮಸ್ತ್ ಸಹಾಯ ಮನ್ಪಾರು ಇರು ಅವು ಹಿಂಗೆ ಮಸ್ತ್ ಇಂಟ್ರೆಸ್ಟ್ ಕೊಡ್ದು ಇರು ಮಸ್ತ್ ಮಲವಲ್ಲಗಲ್ಲ ರೀಚ್ ಆಪನೆ ಇಲ್ಲ ಬಡವನೇ ರೀಚ್ ಆವಡು ಹಿಂಗೆ ಈರೇನು ಮಸ್ತ್ ಖುಷಿ ಕೊರ್ನಿ ಇನ್ನವನ್ನಾಗ ಯಾನೊಂದು ಈರೇನು ಫಸ್ಟ್ ಒಟ್ಟಾತೀನಿ ದಿನೇಶ್ ಕುಲಾಲ್ನ ಕಾರ್ಯಕ್ರಮ ಕುಲಾಲ ಸಮಾಜೋಡು ಒಟ್ಟಾತ ಬಹುಶಃ ಎನ್ನ ಜೀವನೋಡು ಒರಿ ಭಟ್ರು ಒರಿ ಜ್ಯೋತಿಷ್ಯರು ಲಕ್ಷಗಟ್ಟಲೆ ಡೊನೇಷನ್ ಕೊಡ್ತು ನಾವು ಬಹುಶಃ ಯಾನ್ ತೋದಿ ಒರಿ ಮಾತ್ರ ಅವು ಹಿಂಗೆ ಮಸ್ತ್ ಖುಷಿ ಆ ದೇವಸ್ಥಾನಕ್ಕೆ ಲಕ್ಷಗಟ್ಟಲೆ ಕಾಸು ಕೊಡ್ತೇವೆ ಅವು ಹಿಂಗೆ ಮಸ್ತ್ ಸಂತೋಷ ದೇವ ನೀನು ಟಿ ವಿ ಜ್ಯೋತಿಷ್ಯರನ್ನು ಕೂಡ ಧೂಪ ಆಗ್ತಿಲ್ಲ ಏತ್ ಮನೆ ಆಗ್ಬೇರು ಏತ್ ಕಿರಿಕಿರಿ ಆಗ್ಬೇರು ಒರಿ ಮರನೇರಿ ಬಂಡೇರ ಅಂಚ ಡಾಕ್ಟರ್ ಕೈಕಲ್ಲವರಿಗೆ ಹೋಗಿವೆ ಕೃಷ್ಣ ಮೇಲೆ ಜಗಸ್ತಾನ ಡಾಕ್ಟರ್ ಕೈಕಲ್ ಹೋದ್ ಬಂದು 85 ವರ್ಷ ಪ್ರಾಯ ಆಗ್ತದೆ ಹೆಂಗೆ ಜೋಕ್ಲಾಪನ ಗಂಡಿಗೆ ಮೇಮಡ ಮರಲ ಮರಣಿಕೆ 85 ವರ್ಷ ಪ್ರಾಯ ನಾವು ಆ ಜೋಕ್ಲು ಮರ ಈ ದಾಳ ಬಂದ್ಬರಿ ಟಿ ವಿಡ್ ಬಂದಲ್ಲಿ ಪುತ್ರ ಲಾಭ ಎನ್ನ ರಾಶಿಗೆ ಬಂದು ಜೋಕ್ಲಾಂದಡೆ ಕೂಡಿ ಗಂಡಿಗೆ ಅಂಚಿನ ಪರಿಸ್ಥಿತಿ ಆಗ್ತದೆ ಒಟ್ಟು ಜ್ಯೋತಿಷ್ಯ ದಾದ ನಾನು ಇದೊಂಜಿ ಕ್ರಮಬದ್ಧವಾದ ಕಲ್ತದ್ದು ಕೇರಳ ಕಲ್ತು ಬರ್ತದೆ ಜನಕ್ಕೆಲ್ಲ ರೀಚ್ ಬಂತಂದ್ರೆ ಅದು ಮಸ್ತ್ ಖುಷಿ ಅವಾಗ 5 ರೇಟ್ಲ ಮಸ್ತ್ ಏನು ಖುಷಿ ಆಗಿ ದುಬೈದು ಒಂದು ತಂಡವನ್ನು ಲೆತ್ತಾರೆ ಇನ್ನು ವೈಯಕ್ತಿಕ ನೆಲಕ್ಕೆ ಅಭಿನಂದನೆ ಕೊಡ್ತಾಗಲ್ಲ ನಾಟಕ ಎಡ್ಡೆ ಮಲ್ಪೇರ ಅವು ಹಿಂಗೆ ಗೊತ್ತುಜಿ ಅಂತ ತೂತುಜಿ ಅಂದಾಗಲ್ಲ ಪಿರಾವ್ದ ಆಯ್ತಾ ಒಂದು ಫ್ರೂಟ್ ಯಾನ್ ಮರ ತುಯಿ ಆಯ್ತು ಒರಿ ದಿನ ದುಡ್ಡು ಎಂಕಲ ಕಾರ್ಲಡ್ ಒಂಜಿ ಪಾಪದ ಒಂಜಿ ಅನಾಥಾಶ್ರಮಕ್ಕೆ 2 ಲಕ್ಷ ಎಲ್ಲ ಕೈಟ್ಟು ಕೊರಿಯಲ್ಲ ನಾನು ವೈಯಕ್ತಿಕ ನೆಲಕ್ಕೆ ಅಭಿನಂದಿಸಿ ನಾಟಕ ಎಡ್ಡಾಪನ ಮುಖ್ಯ ಆಯ್ತು ಆ ಫ್ರೂಟ್ ಅವು ಇಸ್ ವೆರಿ ಇಂಪಾರ್ಟೆಂಟ್ ಬಡವರೇ ರೀಚ್ ಮನ್ಪುನ ತಮಿಳ್ನಾಡದವ್ರಿಗೆ ಸಾಧ ಒಂಜಿ ಪಾತ್ಯರಂ ಮನ್ಪೇರೆ ಈ ದೇವರೇ ಕೊರ್ನೆ ಅಂಚಿತ್ತಿನ ನೈವೇದ್ಯ ಅವು ದೇವರಿಗೆ ಮುಟ್ಟುನ ಇಚ್ಛೆ ಗೊತ್ತುಜ್ಜಿ ಆನಂದ ಏರು ಬಡವಡುಲ್ಲೇನ ಏರು ಕಣ್ಣೀರ್ ಜತ್ತೊಂದಿಲ್ಲೇನ ಆಯ್ನ ಕಣ್ಣೀರು ಒರೆಸು ನಾವು ಒರಿ ಬಡ ಹೋಗುತ್ತೀನಿ ನುಪ್ಪು ಕೊರ್ಪಿನ ನೂದೆಟ್ಟು ನೂದು ದೇವರಿಗೆ ಹೋಗ್ಬಿಡುದು ಅಂತಿನ ಪಾತ್ಯರಂ ಅಂತ ಭಟ್ರ ಸ್ವಾಮಿನ ಇನ್ನ ಗುರ್ತ ಬಾರಿ ದುಂಬುದ ಕೆಲವು ವರ್ಷದಿಂಚಿ ಸಮಾಜ ಕೆಲಸ ಮಂತೊಂದುಲ್ಲೇರು ಬೊಕ್ಕ ಆರ್ನ ಅಂಚಿನ ಜನ ಆರ್ ಭಕ್ತಿ ಮಂತದ ಈ ಸಮಾಜನ ಎದುರ್ಕೊನೋದು ಅಲ್ತ ಸಂಸ್ಕಾರ ನಮ್ಮ ಕಲ್ಚರ್ ಅವು ಪೂರ ಬೊಕ್ಕ ಇದ ಪ್ರೋಗ್ರಾಮ್ ಅಲ್ತು ದುಬೈಡ್ದು ಪೂರ ಜನಕ್ಕುಲು ಬೈದೇರು ಐಟೆ ಗೊತ್ತಾಪುಂಡು ಅರೆ ಏತ್ ಪ್ರೀತಿ ಉಂಡು ಇಂಚಿನ ಜನಕ್ಕುಲು ನಂಗೆ ಸಮಾಜ ಮಸ್ತ್ ಬೋಡು ದಾಯ್ಪನ್ನಾಗ ಆರ್ನ ಸಮಾಜದ ಪ್ರತಿ ತೂಪಿನ ಇನಿ ತುಳುನಾಡುದ ಅಲ್ತು ಬತ್ತದು ನಮ್ಮ ಇನಿ ಮುಂಬೈಡ್ ಉಪ್ಪಾಡು ಮಹಾರಾಷ್ಟ್ರಡ್ ಉಪ್ಪಾಡು ಇನಿ ದುಬೈಡ್ ಉಪ್ಪಾಡು ಈತ ಪೂರ ಪ್ರೋಗ್ರಾಮ್ ಮಂತೊಂದುಲ್ಲ ಆತ ಮನ್ಪನಾಗ ಭಾರಿ ಒಂಜಿ ಅಭಿಮಾನದ ಒಂದು ಯಾನ್ ಎನ್ನ ಫ್ಯಾಮಿಲಿದೊಟ್ಟಿಗೆ ಈತ 2 ದಿನ ತುಂಬ CMನ ಒಟ್ಟಿಗಿತ್ತೆ CM ಏಕನಾಥ್ ಶಿಂದೇಜಿ ಉಲ್ಲೇರು ಅರೆಡಲ ಪಂಡೆ ಇರ್ನ ಪುದರ್ ನೆಕ್ಸ್ಟ್ ಬನ್ನಗ ಇರಿಗೆ ತಿಕ್ಕವೆ ಆ್ಯನ್ ಪಂಡೆ ಇಂಕಲ ಸಮಾಜದ ಒಂಜಿ ಇಂಚ ಜನ ಉಲ್ಲೇರು ತುಳುನಾಡು ಕನ್ನಡ ಅವು ಸಂಸ್ಕೃತಿ ಆಯ್ತಾ ಕಲ್ಚರ್ ಆಯ್ತಾ ಪರಂಪರ ಎದುರ್ಕೊನೋದು ಜನಕ್ಲೇನು ಪೂರ ಒಂಜಿ ಅವೇರ್ನೆಸ್ ಬಂತದ್ದು ಒಂದು ಮನ್ಪುನ ಭಾರಿ ಒಂಜಿ ಪೊರ್ಲುದ ಕೆಲಸ ಮಂತೊಂದುಲ್ಲರು ಎನ್ನ ಪೂರ ಕುಟುಂಬದ ಬೊಕ್ಕ ಎನ್ನ ಫ್ಯಾಮಿಲಿದ ಎನ್ನ ಆರ್ಗನೈಸೇಷನ್ದ ಇರಿಗೆ ಶುಭಾಶಯ ಉಂಡು ಇಂಚನೆ ಭಟ್ರ ಇರ್ನ ಆಶೀರ್ವಾದ ಮಂತೊಂದುಪ್ಪಲೆ ಬೊಕ್ಕ ಸಮಾಜ ಗೆಡ್ಡೆ ಕೆಲಸ ಮಂತೊಂದುಪ್ಪಲೆ ಎಂಕ್ ಭಾರಿ ಸಂತೋಷ ಅಂಡ್ ನಮ್ಮ ತುಳುನಾಡು ಬೈದಿನಗಲು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಉರಿಯೊಡೊಂದು ಅವಲ ಸಾಯನ್ ಪಂಡ ದುಂಬು ಪೂರ ಊರು ಪೂರ ಬಸ್ ಹೋಪಿನ ಜಾಗ ಸೆಂಟ್ರ್ ಪ್ಲೇಸ್ ಅವೊಂಜಿ ಜಾಗಡ್ ಪೂರ ನಮ್ಮ ಊರ್ದ ತುಳು ಕನ್ನಡಿ ಒಟ್ಟು ಮಲ್ತದ ಒಂಜಿ ಭಾರಿ ಮಲ್ಲ ಸಂಸ್ಥೆಯನ್ನು ಕಟ್ಟಿದಾರೆ
ಈ ಸಂಸ್ಥೆ ನಡೆದ ಪಾತ ಜನಗಳಿಗೆ ಒಂಜಿ ಆಶ್ರಯ ಕೊರ್ಪಿನ ಬಾರಿ ಮಲ್ಲ ಮರಾದ್ ಬೆರಾಡು ಪ್ರತಿಯೊರ್ನ ಸುಖ ಕಷ್ಟಗೂ ಈ ಸಂಸ್ಥೆ ಸ್ಪಂದನೆ ಮಲ್ತದು ಒಂಜಿ ಈ ಏರಿಯೋಡು ಬಾರಿ ಒಂಜಿ ಪುದರ್ಕಂತದ್ದು ಅವು ಸಾಯನ್ ಕನ್ನಡ ಸಂಘ ಉತ್ತರೋತ್ತರ ಅಭಿವೃದ್ಧಿ ಆಡು ಐತ ರೂವಾರಿ ಆಯ್ನ ಏನು ಆತ್ಮೀಯರಾಯನ ಎಂ.ಜೆ. ಪ್ರವೀಣ್ ಭಟ್ರನ ಅಂಜನೆ ಜಯರಾಮಣ್ಣನ ಆರ್ನಂಜಿ ದಕ್ಷ ಬೊಕ್ಕ ನಮ್ಮ ಡಾಕ್ಟರ್ ಉಳ್ಳರು ಸದಾನಂದನ್ನೇ ಅಂಜನೆ ಸಾಂತೂರು ಭಾಸ್ಕರನ್ನೇ ಜಯರಾಮಣ್ಣ ಮೊಗಲ ಮಾತ ಒಂಜಿ ಲೀಡರ್ಶಿಪ್ಪುಡು ಈ ಒಂಜಿ ಸಂಸ್ಥೆ ಉತ್ತರೋತ್ತರ ಅಭಿವೃದ್ಧಿ ಆಡು ಬಂದು ಏನು ವೈಯಕ್ತಿಕ ಪರವಾದ ಬಾಂಬೆ ಬಂಡ್ಸ್ ಅಸೋಸಿಯೇಷನ್ ಪರವಾದ ಏನು ಹಾರ್ದಿಕ ಅಭಿನಂದನೆ ಕೊರಂದುಲ್ಲೆ. ಕನ್ನಡ ಸಂಘ ಸೈನ್ ಚಾಲದು 1 ವರ್ಷ ಆಂಡು ಒಂಜಿ 10 ವರ್ಷದ ಎಂಕಲ ಆಲೋಚನೆ ಇರ್ತದೆ. ಎಂಕಲಲ್ಪ ಒಂಜಿ 2-3 ಜನ ತುಳು ಕನ್ನಡಿಗರು ಉಳ್ಳೇರು ಪೂರ ಸರ್ವಧರ್ಮದಗಳು ಐಟ್ ನಮ್ಮ ಊರದ ಪೂರ ಬಿಲ್ಲವಾಸ್ ಶೆಟ್ಟಿ ಕ್ರಿಶ್ಚಿಯನ್ ಮುಸ್ಲಿಂ ಪೂರ ಬತ್ತನ ಪ್ರಾಬ್ಲಮ್ ಏನಾಪಿನ ಬಂದಾಗ ಪೊಸತ್ ಬತ್ತಿನ ಕಲೆಗೆ ಒಂಜಿ ಶಾಲೆದ ಅಡ್ಮಿಷನ್ದ ಪ್ರಾಬ್ಲಮ್ ಆಪಿ ಅದಾಗ ಅಕುಲ್ ಪಾಪ ಬಡವೇರು ಒಂಜಿ ಮಲ್ಲ ಶಾಲೆಗೆ ಡೊನೇಷನ್ ಕೊಂಡ್ರೆ ಕಲ್ಲ ಆಪುಜಿ ಐಕೆ ಸ್ಪಂದನೆ ಮಲ್ಪನಾಗ ನಮ್ಮ ಒಂಜಿ ಟೀಮ್ ಮಲ್ದ ಬಂದಾಗ ಒಂಜಿ 2 ಡಾಕ್ಟರ್ನಕಲ್ನ 2 ವಕೀಲರ್ನಕಲ್ನ 2 ಪೊಲಿಟಿಷಿಯನ್ನಕಲ್ನ 2 ಏನ ಸೋಷಿಯಲ್ ವರ್ಕರ್ನಕಲ್ನ ಅಂಚ ಆಗಲೇ ಒಂಜಿ 19 ಆಗಲೇ ಏತಿ ಯೋಗಿ ತೊಂಡ ಕಟ್ರೆ ಉಂದುಂಡ ಇಜ್ಜಿಡಾವೇನೊಂಜಿ ನಮ್ಮನೆ ಜಿಂಜಾದ ಒಂಜಿ ಅಡ್ಮಿಷನ್ ಬೊಕ್ಕೊಂಜಿ ಪ್ರಾಬ್ಲಮ್ ಆಪಿನ ಪೊಲೀಸ್ ಸ್ಟೇಷನ್ ಟೈಪಲ್ಲ ಪೊಲೀಸ್ದಾಗಲು ಕಿರಿಕಿರಿ ಅದಾಗ ಒಂಚೂರು ನಾಲೆಜ್ ಇತ್ತಿನಗುಲ್ಲ ಎಂಗಲಲ್ಪ ಒಂಜಿ ಭಾಸ್ಕರನ್ನೇ ಮತ್ತು ಉಳ್ಳೇರು ಮತ್ತು ಒಂಜಿ MLA ಮಗೆ ಮತ್ತು ಆಕುಲ ಏನು ಸ್ಪಂದನೆ ಮಲ್ಪೇರು ಬೊಕ್ಕೊಂಜಿ BMC ನಮ್ಮ ಕುಡ್ಲ ಮಹಾನಗರ ಪಾಲಿಡು ಐತ ನೆತ್ತ ಸರ್ಟಿಫಿಕೇಟ್ ಅಂಚ ಒಂಜಿ ಮನುಷ್ಯಗೆ ಐಡ್ಬೇಕು ಒಂಜಿ ಆರೋಗ್ಯದ ವಿಷಯ ಹಿಂಗಲೊಂಜಿ ಡಾಕ್ಟರ್ ಇರುತ್ತೆ ಮರೊಂಜಿ 2 ಪ್ರಾಬ್ಲಮ್ ಆಂಡ್ ಆಕಲೇನು ಚೆಕ್ ಮಲ್ತದಿಲ್ಲ ಆಸ್ಪತ್ರೆ ಅಡ್ಮಿಟ್ ಆವೋಡು ಏರೇನು ಡಾಕ್ಟರ್ ಏನು ಪತ್ತೋಡು ಇತ್ತ ಇನಿ 2 ಆಗಲೇ ಪುದರ್ಬನ್ ಪೂಜೆನು ಮಲ್ಲ ಖರ್ಚಿದೇನು ಒಂಜಿ 100 ರೂಪಾಯಿದ 10 ರೂಪಾಯಿ ಡಾಪಿಲೆಕ್ಕ ಮಲ್ದೇರು ಅವು ಏಪ ಆಕಲೆಗೆ ಒಂಜಿ ಮನಪೂರ್ವಕ ಆಂಡ್ ಅರೆಗಲಿದ್ದ 17 ವರ್ಷ ಆಂಡ್ ಐಡ್ಬೊಕ್ಕ ಎಂಕಲೆಗೆ ಒಂಜಿ ಸೈಂಡ್ 14 ವರ್ಷ ಆಂಡ್ 14 ವರ್ಷ ಆಯ್ಬೊಕ್ಕ ನಮ್ಮ ಒಂಜಿ ಜನ್ಮಭೂಮಿ ಊರಿಂದ ಅಂಡಲ್ಲ ನಮ್ಮ ಕರ್ಮಭೂಮಿ ಮೂಲನ್ನ ನಮ್ಮ ಪೂರ ಎಡ್ಡೆ ಆಯ್ತೀನಿ ಮುಲ್ದ ಜಾಗ ಕೈ ಪತ್ತದ ನಮ್ಮ ಒಂಜಿ ಯಾನೊಂಜಿ ಸುರತ್ಕಲ್ ವಿದ್ಯಾದಾನ 10th ಅದು ಬೈದಿನಿ ಇತ್ತ ನಂಗೆ 14 ವರ್ಷ ನಾನು ಐಡ್ಬೊಕ್ಕ ಮುಲ್ತ ಪೂರ ಸರೌಂಡಿಂಗ್ ಅಕುಲು ನಮ್ಮ ಇದ್ದೇ ಇಶ್ಯೂಲು ಎಲ್ಲದಲ್ಲ ಎಡ್ಡೆ ಪಡಿಕೆ ಎಲ್ಲ ತೀರ್ಪೊಂಡ ಸುರು ಬರ್ಪಿನ ಅಕುಲು ಬಾಕಿ ತಕುಲು ಪೂರ ಬೊಕ್ಕ ಅಂಚಾದ ಒಂಜಿ ನೆಟ್ ಬಾರಿ ಸಮಾಧಾನ ಉಂಡು ಒಂದಿತ್ತ ಒಂಜಿ ವರ್ಷೋಡು ಈತ ಅಚೀವ್ ಆಯ್ರ ಕಾರಣ ಏನು ಬಂದಾಗ ಒಂದು ಸಂಘದ ಟೈಟಲ್ ಪೊಸತ್ ಅಂಡ್ ನೆಟ್ ಇತ್ತಿನಕುಲು ಪೂರ ಪರಂಗಿದೆ ನಕುಲು ಪೂರ 21 ವರ್ಷ 30 ವರ್ಷ ಬೇತೆ ರೀತಿಯ ಸಂಘ ಸಂಸ್ಥೆ ಕೆಲಸ ಯಾನು ನೆರ್ದುಂಬು ಈ ಬಣ್ ಸಂಘದ ಸಿಟಿ ರೀಜನ್ದ 3 ವರ್ಷ ಪ್ರೆಸಿಡೆಂಟ್ ಆದಿತ್ತೆ ಐದು ಬೊಕ್ಕ ಮುಲ್ದ ಕಮಿಟಿ ಇತ್ತೆ ಮಾತ್ರ ಬಿಡುತ್ತೆ ಬೊಕ್ಕ ಏನ ಕ್ಯಾಟ್ರಿಂಗ್ದ ಬಿಸ್ನೆಸ್ ಅಂಚೆ ಎಂಗಳಿಗೆ ಒಂದು ಗುರ್ತಾಡ್ತೊಂಡು ಬೊಕ್ಕ ಏನಾಪುಂಡು ಈ ಬಣ್ಸ್ ಪರ್ಟಿಕ್ಯುಲರಿ ಬಣ್ಸ್ ಹೋಗ್ಬೋದು ಬಿಲ್ಲೋ ಸಂಗೋಗ್ಬೋದು ಅಂಚೆ ಬೇತೆ ಒಂದಂಚೆ ಅದು ಹೊರ ಪ್ರಪ್ಪ ಫಾರ್ವರ್ ಪೇರ್ನ ಮಾಡಿ ಅನ್ನ ಒಂಜಿ ಸೀಟ್ ಆವಡು ಅನ್ನ ಒಂಜಿ ಪೊಲೀಸ್ದಾಗಲ್ಲ ಉಪದ್ರ ಉಂಡು ಅನ್ನ ಒಂಜಿ ಹೆಲ್ತ್ದ ಪ್ರಾಬ್ಲಮ್ ಉಂಡು ಅದಕ್ಕೆ ಒಂಜಿ ಪಟ್ಟ ಸ್ಪಂದನೆ ಮಲ್ಪರೆ ಒಂದೊಂಜಿ ಪ್ಲಾಟ್ಫಾರ್ಮ್ ಅಂಚೆ ನೆಟ್ ಒಂಜಿ ಸಮಾಧಾನ ಉಂಡು ಬೊಕ್ಕ ಎಂಕಲ್ನ ಒಂಜಿ ಟೀಮ್ ಬಾರಿ ಶೋಕ್ ಉಂಡು ಒರಿ ಮಲ್ಪುನತ್ತು ಒಂಜಿ 10-15-20 ಅಂತ ಟೀಮು ಡಾಕ್ಟ್ರು ಪೊಲಿಟಿಷಿಯನ್ ಬೊಕ್ಕ ಅಡ್ವೊಕೇಟ್ ಅಂಚೆ ಇರೆಗ ಅಗತ್ಯ ಉಂಡ ಆಗ ಒಂಜಿ ಸ್ಪಂದನೆ ಮಲ್ಪುನು ಅಂಚೆ ಅದು ಐದು ಬೊಕ್ಕ ಒಂದಿನ ಸುರು ಮಲ್ಪುನಾಗ ನಿಕ್ಕದಲ್ಲ ಅದು ರೆಸ್ಪಾನ್ಸ್ ಇತ್ತು ಜಿತ್ತೆ ಎಂಗಲ ಕೆಲಸ ತೂದು ನೆಕ್ ಒಂಜಿ 500 ಮೆಂಬರ್ ಆಯರು ಕೆಲವು ಡೊನೇಷನ್ ಎಲ್ಲ ಬರ್ತದೆ ಅವು ಒಂಜಿ ಸಮಾಧಾನ ಒಂಜಿ ಎಂಕುಲು ಒಂಜಿ ಎಲ್ಲೇ ಮಟ್ಟಿಟ್ಟು ದೇವೇರನ ಸೇವೆ ಎಂದು ಮಲ್ತದ್ದು ಕಂಟಿನ್ಯೂ ಮಲ್ತೊಂದುಲ್ಲ ಈಗ ಮಾತೇನೆಲ್ಲ ಸಹಕಾರ ಉಂಟು ಆ್ಯಕ್ಚುಲಿ ಪತ್ರಕರ್ತೆರ್ನ ನಿಗಲ್ನೆಲ್ಲ ಮತ್ತೊಂಡು ಅವೇನೊಂಚೂರು ಒಲ್ಪ ಪಬ್ಲಿಸಿಟಿ ಮಲ್ಪೋಡು ಒಲ್ಪ ಏರಿಯಾ ತೈಪೋಡು ಅಂಚೆ ಆಟೋಮೆಟಿಕ್ ಇತ್ತ ಈಗ ಒಂಜಿ ಮಾರ್ಕ್ ಇತ್ತ ದೈ ಎಂಕಲ್ನ ಇನ್ನೊಂದು 500 ವರ್ಷದ ಬೊಕ್ಕ ಪುರ್ಲವು ಬೊಕ್ಕ ಎಂಕಲ್ ನೆಟ್ಟಿದ್ದ ಮೇರೊಂಜಿ ಹೇರಿ ಸಿಕ್ಕುವೇರ ಬಣ್ಣದ ಬಾರಿ ಕಾಂಡೆ ಹಿಡಿದು ಒಟ್ಟು ಫುಲ್ ಟೈಮ್ ಮನಸ್ಸು ಬುರ್ದು ಬೇಲೆ ಅಲ್ಪೇರು ಮಾತೆರ್ಲ ನೆಟ್ಟು ಬೇಲೆ ಅಲ್ಪನಕುಲು ಒಂಜಿ ಸರ್ವಧರ್ಮದಕುಲು ಮನಸ್ಸು ಬುರ್ದು ಬೇಲೆ ಅಲ್ಪೇರು ಅಂಚಾದು ಮಾತೆರ್ನಲ ನೆಕ್ ದುಂಬುಲ ಸಾಕಾರ ತಿಕ್ಕೊಂದು ಎಂಗಲೆ ಪೂರ ನಂಬಿಕೆ ಉಂಟು ಇಲ್ಲಿತ ದಿನವನ್ನಾಗ ಪ್ರವೀಣ್ ಭಟ್ರನ ನೇತೃತ್ವದ ಒಂಜಿ ಎಲ್ಲಂಜಿನ ದಿನ ದಯಬಣ್ಣಗ ಇದಮುಟ ಬ್ಯಾಂಗ್ಳೂರು ಸನ್ಮಾನ ಆತಲ್ಲ ನಂಗೆ ಎಂಗಳು ಎರ್ಲೆಲ್ಲಿ ನೆರಬೋದು ಸನ್ಮಾನ ಕೊಡ್ತೀರು ಅಂಡ ಇಲ್ಲಿ ಮಾತ್ರ ಒಂಜಿ ಬೇತೆಲಿ ಒಂಜಿ ಖುಷಿ ಬೇತೆಲಿ ದಯಬಣ್ಣಗ ಭಟ್ರು ಲೆತ್ತದ ಸನ್ಮಾನ ಮಲ್ತೀರಿ ಎಂಗಳಿಗೆ ಇದಮುಟ್ಟ ಬೊಂಬಾಯಿ ಏರಿಗಳ ಇರುತ್ತಾ ಒಂದೆಟ್ಟು ಸನ್ಮಾನ ಆತಜಿ ಕಮಲದ ಬಗ್ಗೆ ಒಂದು ಫಸ್ಟ್ ಟೈಮ್ ಅಂಜಾದ ಭಾರಿ ಖುಷಿ ಇಲ್ಲಿ ಪ್ರವೀಣ್ ಭಟ್ರಿಗೆ ಅರ್ಪಣೆ ಎಂಗಲ್ನ ಖುಷಿನ ಅವನು ಭಾರಿ ಖುಷಿದ ದಿನ ಎಂಕೇನು ಯಾಪಂಡ ಬಾಳ್ವೆ ಒಂಜಿ 10 ವರ್ಷ ಸೈನ್ಡೆ ಆಂಡ್ ಐಟ ಹತ್ರ ಒಂದೊಂಜಿ ಭಾರಿ ಒಂಜಿ ಭಾರಿ ಸಂತೋಷದ ವಿಷಯ ಬೊಕ್ಕ ಸಂಘ ಸ್ಥಾಪನಾನೆಗಳ ಉದ್ಘಾಟನೆಗಳ ಎಂಕೊಂಜಿ ಭಟ್ರು ಬೊಕ್ಕ ನಮ್ಮ ಕಮಿಟಿದಕ್ಕುಲು ಎಂಕೊಂಜಿ ಉದ್ಘಾಟನೆ ಮಲ್ಪನ ಸಮಾರಂಭಡ್ಲ ಒಂಜಿ ಅವಕಾಶ ಕೊಡ್ದಿತ್ತೇರು ಬೊಕ್ಕ ಈ ಒಂಜಿ ಸಂಘ ಸೈನಡ್ ಆವಡೊಂದು ಮಸ್ತ್ ವರ್ಷ ಒಂಜಿ ಎನ್ನೊಂದಿತ್ತು ಆಂಡ ಈ ಪೋಯಿ ವರ್ಷ ಆಂಡು 1 ವರ್ಷ ಆಂಡು ನಮ್ಮ ಪನ್ಪ 1 ವರ್ಷಡು
ಬಾಲೆ ಉಂತುಣಿಗೆ 2 ವರ್ಷಡು ಪಾತ್ರೆಣಿಗೆ ಅಂದು ಅನೇಕನ ಬಾಲೆ ಬಲ್ಪರೆಲ್ಲ ಶುರು ಮಲ್ದೇನು ಪಾತ್ರೆಲ್ಲ ಶುರು ಮಲ್ದೇನು 1 ವರ್ಷಡು ಒಂದು ಪೂರ ನಂಗೆ ಭಾರಿ ಸಂತೋಷದ ವಿಷಯ. ನನ್ನೆಲ್ಲ ಮಸ್ತ್ ನಮ್ಮ ಸಂಗೋಡು ನಮ್ಮ ಜನಕಲಿಗೆ ಬೋಡ್ತಿನ ಕೆಲಸ ಆವೋಡು ನನ್ಲ ಕಾರ್ಯಕ್ರಮ ಒಂಜಿ ಆಯ್ತೊಟ್ಟು ಬಾಕಿದೆಲ್ಲ ಹೆಲ್ತ್ ಬಗ್ಗೆ ಎಜುಕೇಷನ್ದ ವಿಷಯ ನಮ್ಮ ಹೆಚ್ಚು ಇಂಪಾರ್ಟೆನ್ಸ್ ಕೊಡ್ತು ಬರ್ಪಿನ ವರ್ಷ ನನ್ನೆಲ್ಲ ಹೆಂಚಿನ ಮಲ್ಪೊಲಿನ ತೂಕನ. ಸೊ ಒಂದು ಪೂರ ಎನ್ನಲೆ ಕೂಡ ಪೂರ ಎಂಕುಲು ಹೊಂಟಿನ ಪರ ಕಮಿಟಿ ಭಾರಿ ಜೋರ್ದ ಕುಲಿನು ಐಟ ಹತ್ರ ಎಂಕ್ ಶಿವರು ಮನಸ್ಸು ಭರೋಸೆ ಉಂಡು ಐತ ಪ್ರಕಾರ ತೃಪ್ತಿಕರಣ ಉಂಡು. ಯಾಪಂಡೆ ನನ್ನ ಜೀವನ ಆಲ್ಮೋಸ್ಟ್ 20 ವರ್ಷದ ಬಾಳ್ವೇಡ 10 ವರ್ಷ ಸಾಯಿನಡೆ ಪೋಂಡು ನನ್ನೆಲ್ಲ ವೃದ್ಧಾಪ ಸಾಯಿನಡೆ ಯಾನು ಐಟ ಹತ್ರ ಸಾಯಿನ್ಗೆ ದಾದಲ್ಲ ಮಲ್ಪುಡು ನನ್ನ ಮಲ್ಲ ಆಸೆ ಮಾತೆರ್ನ ಒಟ್ಟಿಗೂ ಎಂಕುಲು ಒಂಜಿ ಬಡವೇರ್ನ ಕಣ್ಣದ ಕಣ ನೀರು ಒರೆಸಿನ ಕೆಲಸವನ್ನು ಮಲ್ಪರೆ ರೆಡಿ ಉಲ್ಲ ಐಕ ನಾವು ಪ್ರಯತ್ನ ಮಲ್ತೊಂದುಲ್ಲ. ನಮ್ಮ ಸದಾನಂದ ಕನ್ನಡ ಸಂಘ ಶುರುವಾಗಿ 1 ವರ್ಷ ಆಗಿದೆ. ಈಗ ನಮ್ಮ ಡಾಕ್ಟರ್ ಹೇಳಿದಾಗೆ ಸದಾನಂದ ಡಾಕ್ಟರ್ ಹೇಳಿದಾಗೆ ಮಗು ಈಗ ಹುಟ್ಟಿ 1 ವರ್ಷದಲ್ಲಿ ಓಡೋಕ್ಕೆ ಶುರು ಮಾಡಿದೆ. ಹಾಗೆ ಮಗುನ ಮುಂದೆ ಆ ಮಗುನ 2 ವರ್ಷಕ್ಕೆ ಬರುವಾಗ ಆ ಮಗು ಎಷ್ಟು ಓಡಿ ಸ್ಕೂಲಲ್ಲಿ ಅಥವಾ ಕಾಲೇಜಲ್ಲಿ ಹೇಗೆ ಮುಂದೆ ಬೆಳೀತದೋ ಅದೇ ಥರ ಕನ್ನಡ ಸಂಘ ಮುಂದೆ ಬೆಳೀಲಿ. ಪ್ರವೀಣ್ ಭಟ್ರು, ಸದಾನಂದ ಡಾಕ್ಟ್ರು, ಹಾಗೆ ನಮ್ಮ ದಿನೇಶ್ ಅಣ್ಣ, ಸತೀಶ್ ಅಣ್ಣ, ದಯಾನಂದ್, ಜಯ, ನಮ್ಮ ಹೆರಿ ಇವರೆಲ್ಲ ಸೇರಿ ಮತ್ತು ಲೇಡೀಸ್ ವಿಂಗಲ್ಲಿ ತ್ರಿವೇಣಿ ಶೆಟ್ಟಿ, ಶೋಭಾ ಶೆಟ್ಟಿ ಮತ್ತು ತುಂಬ ಜನ ಇದ್ದಾರೆ. ಇವರೆಲ್ಲ ಸೇರಿ ಕನ್ನಡ ಸಂಘ ಮುಂದೆ ಬೆಳೀಲಿ. ಹಾಗೆ 1ನೇ ತಾರೀಕಲ್ಲಿ ನವೆಂಬರ್ 1ಕ್ಕೆ ಪ್ರತಿ ವರ್ಷ ನಾವು ಎಣಿಸಿದ್ದು ಆ್ಯಕ್ಚುಲಿ ಕರ್ನಾಟಕ ಸಂಘ ಆಗುವಾಗ ಎಣಿಸಿದ್ದು ನಮ್ಮ ರಾಜ್ಯೋತ್ಸವ ಬರುವಾಗಲೇ ಮಾಡಬೇಕಂತೇಳಿ ನಾವು 3 ದಿನ ಮೊದಲೇ ಕನ್ನಡ ರಾಜ್ಯೋತ್ಸವ ಮಾಡ್ತಾಯಿದ್ದೇವೆ. ಹಾಗಾಗಿ ಮುಂದಿನ ವರ್ಷ ಕೂಡ ಇದೇ ವರ್ಷಕ್ಕೆ ಕನ್ನಡ ರಾಜ್ಯೋತ್ಸವ ಬರುವಾಗ ನಮ್ಮ ಕನ್ನಡ ಸಂಘದಿಂದ ಯಾರಾದರೂ ಒಬ್ಬರು ಕನ್ನಡ ರಾಜ್ಯೋತ್ಸವಕ್ಕೆ ಪ್ರತಿನಿಧಿ ಹೋಗಲಿ ಅಂತ ನಾವು ಬಯಸ್ತೇವೆ. ದೇವರಲ್ಲಿ ಪ್ರಾರ್ಥನೆ ಮಾಡ್ತಾ ನಿಮ್ಮಂಥ ಒಂದು ವಿಡಿಯೋ ಚಾನಲ್ ಮಾಡುವಾಗ ನ್ಯೂಸಲ್ಲಿ ಬರುವಾಗ ನಮ್ಮ ಕನ್ನಡ ಸಂಘದ ಹೆಬ್ಬೆ ಇನ್ನು ಮುಂದೆ ಬೆಳೀಲಿ ಸೈನ್ ಸಂಘ ಅಂತ ಹೇಳಿ ಕೃತಜ್ಞಿಸ್ತೇನೆ. ಒಂಜಿ ಮಹಾರಾಷ್ಟ್ರದ ಅಂಚಿನ ಊರುಡು ಕನ್ನಡ ಸಂಘ ಒಂಜಿ ಸ್ಥಾಪನೆ ಮಲ್ತದ್ದು ಮೂಲ ಐತ ಒಂದು ಕಾರ್ಯಕ್ರಮ ಮಲ್ಪುಂಡು ಮಂಡ ಸುರುಕಾದು ನಮ್ಮ ಕರ್ನಾಟಕದಕ್ಕೂ ಖುಷಿ ಪಡೆಯೋಡು ದಯವಿಟ್ಟು ಕರ್ನಾಟಕದ ಬಂದಲು ಮೂಲು ಮಹಾರಾಷ್ಟ್ರಕ್ಕೆ ಬರ್ತದೆ ಮೂಲು ಸಾಯಂದಂಚಿನ ಊರುಡು ಒಂಜಿ ಕನ್ನಡ ಸಂಘಟನೆ ಮಲ್ತಿರ್ಬಂಡ ನೇತಾದ ಮಲ್ಲ ಪೆರ್ಮೆದ ವಿಷಯ ನಾನೊಂಜಿ ಜೀನ್ ಪಂಪಿನ ನಾನು ಸುರುಕಾದ ಆ ಸಂಘಟನೆ ಇತ್ತಿನ ಮಾತ ಕನ್ನಡಿಗರಿಗೆ ಅಂಚಿನ ತುಳುವರಿಗೆ ಎನ್ನ ಹೃದಯ ದಿಂಜಿನ ಸೊಲ್ಮೇಲಿನ ಸಂದಾಯ್ತು ಮಲ್ತೊಂದುಲ್ಲೆ ಕನ್ನಡ ಪಲ ಎಂಡ ತುಳು ಮೆಗ್ಗೆ. ಸೊ ತುಳುಕು ಸಂಬಂಧಪಟ್ಟದು ನಮ್ಮ ಜಿಲ್ಲೆದ ಸಾಂಸ್ಕೃತಿಕ ರಾಯಭಾರಿ ಕಂಬಳ. ಆ ಕಂಬಳಡು ಮುಂಬೈಡು ಉದ್ದಿಮೆ ಮಲ್ತೊಂದಿತ್ತದು ಒಂಜಿ 15 ಕುಟುಂಬನ ತಾಂಕು ನಂಚಿತ್ತನ ಒಂಜಿ ಉದ್ದಿಮೆದಾರರು ಎರ್ಲೇನು ತಾಂಕದು ಅವಳು ಮಸ್ತ್ ಪುದಾರ್ ಮಲ್ದಿರು. ಸೊ ಗೊತ್ತಿಜ್ಜದೇನೆ ಮೂಲು ಆ ಸಂಘಟನೆದ ಒಟ್ಟಿಗೂ ಹಾಕ್ಲಿಕ್ಕೆ ಸನ್ಮಾನ ಮಲ್ಪೋನವು ಆಯ್ತು ಒಟ್ಟಿಗೆ ನಾನು ಡಾಕ್ಟರ್ ಎಲ್ಲ ಈ ಪೊರ್ತು ನೆನಪು ಮಲ್ಪಡು ದಯವಂಡ ಇಂಚಿತ್ತನ ಒಂದು ಕಾರ್ಯಕ್ರಮ ಮಲ್ಪಡು ಒಂದು ಅರೆಗಿಲ ಒಂದು ಮನಸ್ಸಿಗೆ ಪೌಂಡತ್ತ ಯಾನು ಒಂಜಿ ಪಂಪಿನಿ ಸುರುಕು ಎಂಕಲ್ನ ಡಾಕ್ಟ್ರಿಗೆ ಬೊಕ್ಕ ಕನ್ನಡ ಸಂಘಟನೆದಾಗಲಿ ಮಾತೆರೆಗಿಲ ಯಾನು ವೈಯಕ್ತಿಕವಾದಲ್ಲ ಆ ಕರಾವಳಿ ಜಿಲ್ಲೆದ ಕಂಬಳದ ಮಾತ ಸಂಘಟಕರನ್ನ ಪರವಾದಲ್ಲ ಅಭಿನಂದನೆ ಸಲ್ಲಿಸಿ ಇಷ್ಟಪಡುತ್ತೆ. ಮಾತೆರೆಗಿಲ ನಮಸ್ಕಾರ. ಕನ್ನಡ ಸಂಘ ಸಾಯನ್ ನೆತ್ತ ಅಧ್ಯಕ್ಷರಾಯಿನಂಚಿನ ಡಾಕ್ಟರ್ MJ ಪ್ರವೀಣ್ ಭಟ್ರು ನಮ್ಮೊಟ್ಟಿಗೆ ಉಳ್ಳರು ಸರ್. ಸುರುಕಾದ ನಮಸ್ಕಾರ. ಎಂಚೊಲ್ಲರು ಸರ್? ನಮಸ್ಕಾರ. ಎಂಚೊಲ್ಲರು? ಸೌಖ್ಯ ಇದೊಂದು ಸೌಖ್ಯ ಸರ್. ಇನ್ನು ವಿಶೇಷವಾದ ನಿಖಿಲ್ನ ಒಂಜಿ ಕನ್ನಡ ಸಂಘದ ಪ್ರಥಮ ವರ್ಷದ ವಾರ್ಷಿಕೋತ್ಸವಕ್ಕೋಸ್ಕರ ಇನ್ನು ಒಂಜಿ ಕಾರ್ಯಕ್ರಮ ನಿಖಿಲ್ ಇನ್ನು ಬಂಟರ ಭವನ ಕುರ್ಲಡ್ ಮನ್ಪೊಂದುಲ್ಲಾರು ಆಯ್ತ ಒಟ್ಟಿಗೆ ದುಬೈರ್ದು ರಂಗ ಅಲ್ಪದ ಒಂಜಿ ಹವ್ಯಾಸಿ ಕಲಾವಿದರನ ತಂಡನು ಬೊಂಬೈಗೆ ಪುಡದು ಈ ಮಣ್ಣಡು ಒಂಜಿ ಇನ್ನಿತೊಂಜಿ ವಾಗಳಿಗೆಡು ಪುಟ್ಟದನ ಮನ್ಪುನ ಅಂಚಿನ ಡ್ರಾಮಾ ಮನ್ಪೊಂದುಲ್ಲಾರು. ಈ ಪ್ರಯತ್ನದ ಬಗ್ಗೆ ಸರ್, ಈ ಆಲೋಚನೆ ದಾಯಗ ಬರ್ತನ ಒಂದು ಬಣ್ಣಗ ಯಾನ್ ಎಂಕಲ್ನ ಕಮಿಟಿ 1 ವರ್ಷ ಆನಾಗ ಎಂಕುಲು ಒಂಜಿ ಆಲೋಚನೆ ಮಲ್ತಿತ್ತ ನಮ್ಮ ಒಂಜಿ ಕನ್ನಡ ಸಂಘ ಸೈನ್ದ ದಯಪಂಡ ದುಮ್ಮುದಕ್ಕಲು ಪೂರ ಬತ್ತದು ನಮ್ಮ ಸೈನ್ಡ್ ಬಸ್ ತಕ್ಕಲು ಪೂರ ಬತ್ತದು ಸೈನ್ಡ್ ಜತುಂತೀರು ಸೈನ್ಡ್ ಜಪ್ನಾಗ ಇದೇ ಮುಟ್ಟ ಕನ್ನಡ ಸಂಘ ಪಂಡದು ಇದೇ ಮುಟ್ಟ ಅವಳು ಆತಜಿ ಎಂಕುಲು ಒಂಜಿ ಮಾತೇರ್ಲ ಒಂಜಿ ಮಲಮಲ್ಲ ದಿಗ್ಗಜರ್ನ ಸೆಟ್ನಾಕಲು ಪೂಜಾರ್ಲು ಮಾತ ಕಮ್ಯುನಿಟಿ ತಕ್ಕಲು ಉಳ್ಳೇರು ಅಂಚಾದಿಪ್ಪನ ಎಂಗುಲು ಪೂರ ಪ್ರಯತ್ನಡು ಬತ್ತ ಒಂಜಿ ಕನ್ನಡ ಸಂಘ ಆವಡು ಪಾಪದಕ್ಕಲು ಒಂಜಿ ಹೆಲ್ಪಿಂಗ್ ಆವಡು ಪಂಡದು ಎಂಗುಲು ಒಂಜಿ ಪ್ರಯತ್ನ ಬತ್ತ ಅಂಚ ಮುಖಾಂತರವಾದ ಎಂಗುಲು ಮಾತ ಒಟ್ಟು ಸೇರೊಂದು ಒಂಜಿ ಕನ್ನಡ ಸಂಘ ಸಂಸ್ಥೆಯನ್ನು ಎಂಗುಲು ಚಾಲು ಮಲ್ತೊಂದು ಬತ್ತ ಮಲ್ತಿ ಪ್ರತ್ಯೇಕವಾದ ಎಂಗುಲು ಮಾತೆರ್ಲ ಕಮಿಟಿದಾಗಲು ಡಿಸೈನ್ ಮಲ್ಪನಾಗ ಅಧ್ಯಕ್ಷರು ಆವಡು ಜಯರಾಮ್ ಸೆಟ್ ಎಂದು ಉಪಾಧ್ಯಕ್ಷರು ಏರ್ ಆವಡು ಪನ್ನಾಗ ಐಟಿ ಯಾನ್ ಮಾತೆರ್ಲ ಒಂಜಿ ಸೆಲೆಕ್ಟ್ ಮಲ್ತೀರಿ ಏನಾನ ಅಧ್ಯಕ್ಷ ಮಲ್ಪಾರ ಏನಾನು ಮಲ್ತೀರು ಬೊಕ್ಕ ಜಯರಾಮ್ ಶೆಟ್ರ್ ಉಪಾಧ್ಯಕ್ಷರು ಮಲ್ತೀರು ಅಂಚಾದಿಪ್ಪನ ಇಂಕಲ್ನ ರಡ್ಡು ಜಂತ ನೆಟ್ಟು ಎಂಗೆ 2 ವರ್ಷ ಮುಟ್ಟ ಎಂಗುಲು ಕಂಟಿನ್ಯೂ ಆವಂದಿಲ್ಲ ದಾಯ ಪಂಡಾಗ ಒಂದು ಆಲೋಚನೆ ಬಂದಾಗ ಎನ್ನ ದಾಯ ಪಂಡಾಗ ದುಬೈಗೆ ನಾನು ಕೆಲವು ವರ್ಷ 13-14 ವರ್ಷ ಪೋಂದುಲ್ಲೆ ದುಬೈಡು ಪೋನಾಗ ಕೆಲವು ಮಾತ ನಮ್ಮ ನಾಟಕ ಊರ್ದ ಅಲ್ತ ಮುಲ್ತಾಪುರ ಬರೋಂದು ಅವ್ರು ಪೂರ ಮಲ್ತೊಂದಿತ್ತೇರು ಆಂಡ ದುಬೈದಾಗಲೇ ದಾಯಗೆ ನಮ್ಮ ಕೊರ್ರವಲ್ಲಿ ದಾಯ ಪಂಡ ಅಕ್ಕಲ್ಲ ಒಂಜಿ ಮಲ್ಲ
ಆರ್ಟಿಸ್ಟ್ ಒಂದು ಪನೊಲಿ ದಾಯ ಪಂಡಾಗ ಅಂಚಿತ್ತನ ಒಂಜಿ ನಮಕ್ ಒಂಜಿ ಸ್ಟೇಜಿ ನಮ್ಮ ಬಾಂಬೆಡ್ ಉಂಡು ಮಲ್ಲ ಸ್ಟೇಜ್ ಉಂಡು ಬಾಂಬೆಡ್ ಆ ಬಾಂಬೆಡ್ ಸ್ಟೇಜಿ ಮುಖಾಂತರವಾದ ಅಕ್ಲಿಗಳು ಒಂಜಿ ಕೊರ್ಕ ಅಂದ್ಮಂಡದು ಎಂಕ್ ಒಂಜಿ ತೀರ್ಮಾನ ಮಲ್ತ ಅಂಚಾದಿ ಮನ ಎಂಕ್ಲು ಮಾತೆರ್ಲು ಒಟ್ಟು ಸೇರುಂದು ಐಟಿ ಯಾನು ದುಂಬು ಡೇರಿಂಗ್ ಆದ ಯಾನು ದುಂಬು ಪೋನಾಗ ಅಕ್ಕಲು ಆವು ನಾನು ಸೆಲೆಕ್ಟ್ ಆಂಡು ಅಕ್ಲ ಖರ್ಚು ಇರ್ಚಿ ಪೂರ ಯಾನು ದುಂಬು ಕೊನೆ ಅಕ್ಲ ತರಪಡ ಅಂಚ ಕೆಲವು ಒಂಜಿ 10-15 ಲಕ್ಷ ರೂಪಾಯಿ ಅಕ್ಲ ಫ್ಲೈಟ್ ಟಿಕೆಟ್ ಮುಟ್ಟ ಖರ್ಚು ಒಂದು ಬರ್ತೀನಿ ಟೀಕೆ ಅಕ್ಲೇರ್ ದುಬೈದ ಅಕ್ಲೇರ್ ಪಾತೇರಿಯ ಮೂಲೊಂಜಿ ಬಂಟ್ರ ಸಂಘ ಪನ್ಪಡ ಹಿಂಗೆ ನೀತ ಒಂಜಿ ಮುಟ್ಟ 1 ವರ್ಷ ಅವ್ನು ಬರೋದುಂಡು 1 ವರ್ಷ ಅವನು ಬತ್ತಿಲೆಕ ಎಂಗುಲು ಎಡ್ಡೆ ರೀತಿಯ ಸಾಂಸ್ಕೃತಿಕ ಪಟ್ಲನ ಎಡ್ಡೆ ಯಕ್ಷ ಧ್ರುವ ಪಟ್ಲ ಸತೀಶ್ ಶೆಟ್ರೇನ ನೇತೃತ್ವಡು ಅಂಚೆನಿ ಸಭಾ ಕಾರ್ಯಕ್ರಮ ಅಂಚೆನಿ ನಾಟಕ 2 ಗಂಟೆ ಬುಕ್ಕ ನಾಟಕ ಚಾಲಾಪುಂಡು ಬಯ್ಯ ಮುಟ್ಟ ಬುಕ್ ಹಾಕಲು ರಿಟರ್ನ್ ದುಬೈ ಪೋನುಲ್ಲೇರು ಅಂಚಾದಿಪ್ಪಿನ ಎಂಕಲ್ನ ಪ್ರಯತ್ನ ಇತ್ತಂಡು ಇನ್ನಿತ ಈ ವರ್ಷದ ಮುಖಾಂತರವಾದ ಮಲ್ಪುನಂಚಿನ ಕೆಲಸ ಸಕ್ಸಸ್ಫುಲ್ ಆತನ ದಯಪಣ್ಣಗ ಡ್ರಾಮಾ ತುವರ ಪೋಂಡ ಜನಕುಲು 2-3 ಸಾವಿರ 4 ಸಾವಿರ ಜನ ಆವೇರು ದಯಪಣ್ಣ ಅಂಚೆ ಉಂಡು ನಮ್ಮನ ಕಾರ್ಯಕ್ರಮ ಅಂಚಾದಿಪ್ಪನಾಗ ಈತೆ ಅನ್ಪಂಡ್ರ ಬಯಸುವ ನಿಕ್ಲೇಡ ಈ ನಿಕ್ಲ ಮುಖಾಂತರವಾದ ಮಲ್ಪಂಚಿನ ಕೆಲಸ ಪೊರ್ಲುಡೆ ನನ್ನ ದುಮ್ಮುಗಳ ಏರ್ ನೆಟ್ಟ ಮತ್ತು ಜವಾಬ್ದಾರಿಗೆ ತೊನೂರು ಅಕ್ಲೇನ ದೇವರು ಯಶಸ್ವಿ ಆಡು ಮಲ್ಪಣವನ್ನು ಎನ್ನರಟ್ಟು ಕಲಕಲಿ ವಿನಂತಿ ಸರಿತೆ ಕನ್ನಡ ಸಂಘ ನಿಖಿನ ಸಾಯಂದ 1ನೇ ವರ್ಷದ ವಾರ್ಷಿಕೋತ್ಸವದ ಈ ಶುಭ ಸಂದರ್ಭಡ್ ನಿಖಿನ ಈ 1 ವರ್ಷದ ನಡತು ಬತ್ತಿನ ವಿಶೇಷ ಓವಾಂಡಲ ಸಾಧನೆದ ಬಗ್ಗೆ ನೆನಪು ಮಂತನೋಲಿ ಎಂಗ್ಲ ಸಾಧನೆ ಬಗ್ಗೆ ಬಂದಾಗ ಎಡೆ ಕಾರ್ಯಕ್ರಮ ಮಲ್ತೊಂದಿತ್ತ 1 ವರ್ಷೋಡು ಕೆಲವು ಕಾರ್ಯಕ್ರಮ ಮಲ್ತಿ ಪ್ರತ್ಯೇಕವಾದ ಎಡೆ ಪಾಪದಕ್ಲೆ ಪೂರ ಎಂಗ್ಲು ಹೆಲ್ಪಿಂಗ್ ಅಕ್ಲ ಹೆಂಚಿನ ಕನ್ನ ನೀರು ಒರೆಸುನಂಚಿನ ಕೆಲಸ ಎಂಗ್ಲು ಆ ಮಲ್ತಿನ ಎಂಗ್ಲಡ್ದಾಲ ಜಯರಾಮ್ ಶೆಟ್ರ್ ಆಡು ಎಂಗ್ಲ ಕೆಲವು ಮಾಡರ್ನ್ ಹೋಟೆಲ್ ರಮೇಶ್ ಅನ್ನ ಆಡು ಕೆಲವು ಹೋಟೆಲ್ದಾಗ ಉಳ್ಳೇರು ಸೈಂಡ್ ಅಂಚಾದ ಏರಿಯಾಗಳ ಕಮ್ಮಿ ಒಂಜಿ ಪಾತೆರ ಬಂಡ ಅಕ್ಕಲು ಒಂಜಿ ಮನಸ್ ದೀದು ಎಂಗ್ಲೆ ಕೊರ್ಪುನಂಚಿನ ಕೆಲಸ ಅಕ್ಕಲು ಮಲ್ದೇರು ಅಂಚಾದಿಪ್ಪಿನ ಎಂಗ್ಲು 1 ವರ್ಷೋಡು ದಾಲ ಕಡಿಮೆ ಮಲ್ದೆ ಕರ್ನಾಟಕ ಸಂಘ ನನ್ನ ದುಂಬುಗಳ ಎಂಗ್ಲು ನಾನೊಂಜಿ 5-10 ಕೋಟಿದ ಪ್ರಾಜೆಕ್ಟ್ ಒಂಜಿ ಎಂಗ್ಲು ಒಂಜಿ ಜಾಗ ಆಡು ಜಾಗ ತೂದು ಎಂಗ್ಲು ಒಂಜಿ 5-10 ಕೋಟಿದ ಮಲ್ಪುನಂಚಿನ ಎಂಗ್ಲ ಕೆಲಸ ಮಲ್ಪ ಅಂಚನೆ ಆನ್ ನಿಕ್ಲೇಡ್ ಬಂದ್ಪನೆ ಕೇನೋನು ಸರ್ ಕಾರ್ಯಕ್ರಮ ಪೊರ್ಲು ಆವಡು ಸರ್ ಆಲ್ ದಿ ಬೆಸ್ಟ್ ಮಸ್ತ್ ಎಡ್ಡೆ ಆವಡು ಸರ್ ಧನ್ಯವಾದ ಸುರುಕಾದ ಮಾತಾ ವೀಕ್ಷಣೆ ಮಲ್ಪನ ವೀಕ್ಷಕರಿಗೆ ಸೋಲ್ಮೇಲು ಪ್ರವೀಣ್ ಜಿ ಭಟ್ರು ಪಂಡೆರು ಸಯನ್ ಕರ್ನಾಟಕ ಸಂಘ ಅಂದು 1 ವರ್ಷದ ಪೂರ್ವಾಲೆ ಅಂಡ 1 ವರ್ಷಡೆ ಭಾರಿ ಮಲ್ಲ ಪ್ರೋಗ್ರಾಮ್ ಮಲ್ತೇರು ಯಾನು ಈ ರಂಗಭೂಮಿಡು ಅಂಚನೆ ತುಳು ಚಿತ್ರರಂಗನ ದೇಶ ವಿದೇಶಡು ಸುಮಾರು ಪ್ರದರ್ಶನ ಮಲ್ದೆ ಎಂಕ್ಲು ಪಿದೈವರೆಗೂ ಪೋನಾಗ ಎಂಕ್ಲಿಗೆ ಅಲ್ಪದಾಗಲು ಮಲ್ಲ ರೀತಿಯ ಸಹಕಾರ ಕೊಡ್ತೇರು ಐನು ಮರಪೇರ್ನೆ ಸಾಧ್ಯ ಯಾನು ದುಬೈಡು ಅಂಚನೆ ಬೇತೆ ಕಡಿಟ್ಟು ಮಸ್ತ್ ಫಿಲ್ಮ್ ಮಲ್ದೆ ನಾಟಕ ಮಲ್ದೆ ಆಂಡ ಅಲ್ಪದಾಗ್ಲೇನು ಕನಪುನಂಚಿನ ಒಂಜಿ ಸಾಹಸ ಎಂಕ್ಲಿಡ್ದಾತಜಿ ಇನಿ ಪ್ರವೀಣ್ ಜಿ ಭಟ್ರು ಅಲ್ಪದೊಂಜಿ ತಂಡನ ಕನದೇರಿಗೆ ಬಂದಾಗ ಇಂದೇನು ಯೋಚನೆ ಮಲ್ಪೆರ್ಲ ಸಾಧ್ಯ ಅವಲ ಈತು ಸಭೆ ಐತೆ ಬಿರವಡು ಸಭೆ ಅವಡು ಮಾತ ವ್ಯವಸ್ಥೆ ಅವಡು ಅಕ್ಲಿ ಬರ್ಪುನಾಕ್ಲಿಗೆ ಒಂಜಿ ಉಂತುನ ವ್ಯವಸ್ಥೆ ಅವಡು ದಾಲ ಕಮ್ಮಿ ಆರೆ ಬಲ್ಲಿ ಆತಿಥ್ಯಾಡು ಐನು ಪೂರ ಒರಿ ವ್ಯಕ್ತಿ ಒಂಜಿ ಶಕ್ತಿದ ರೂಪಡು ಮಲ್ದೇರು ನಿಜವಾದ್ಲ ಪ್ರವೀಣ್ ಭಟ್ರೇನು ಏತು ಅಭಿನಂದಿಸ ಉಂಡಲ್ಲ ಅವು ಕಮ್ಮಿ ಓಡೆ ಮುಟ್ಟಕ್ಕೆ ಎಂಡ ಕಾರ್ಯಕ್ರಮ ಇತ್ತೆ ಅಂತ ಲೇಟ್ ಅಂಡ್ ಸ್ಟಾರ್ಟ್ ನಾಟಕ ಅಕ್ಲಿಗೆ 1 ಗಂಟೆದ ಫ್ಲೈಟ್ ಪೋಡು ಭಾರಿ ಬೇಗ ಪೋಡು ಮುಲ್ಪಲೆ ನಿಕ್ಲು ನಾಟಕ ಸರಿ ಮಲ್ಪಲೆ ನಿಕ್ಲಿಗೆ ಚಾರ್ಟೆಡ್ ಫ್ಲೈಟ್ ಮಲ್ತು ಕೊರ್ಪೆ ಅಂದು ಒಂಜಿ ಪನ್ಪುನ ಮನುಷ್ಯ ಒಂಜಿ ಕಲಿತ ಮಿತ್ತು ಏತು ಪ್ರೀತಿ ತುಲೆ ಏತು ಅಭಿಮಾನ ಅವು ಇಂದೂಂದತ್ ಆರು ಯಾನಾರೇನು ಭಾರಿ ವರ್ಷಡು ಭಾರಿ ಕೈತಾಳ್ಡು ತೆರಿನೆ ಆರು ಏಪಲಂಚಾನೆ ಎಂಕ್ಲೆಗ್ಲಂಚಾನೆ ಎಡ್ಡೆ ಸಂಘಟನೆ ಮಲ್ತಂಡ ಬಂಗಾರದ ದಾದಾಂಡ್ಲ ವಸ್ತುಲು ಕಾರ್ಯಕ್ರಮಕ್ಕೆ ಸಹಕಾರ ಇಂಚನೆ ಮಲ್ತೊಂದು ಬತ್ತಿನಾರು ಆರು ದಾಲ ಐನು ಆರು ದಾದ ಉತ್ಪತ್ತಿ ಉಂಡು ಐತ 1% ಪಟ್ಟಿನಾರು ಸಮಾಜ ಸೇವೆಗೆ ಪಟ್ಟಿನಾರು ಅಂಚಿನ ಒರಿ ಇಂಚಿನೊಂಜಿ ಸಾಧನೆ ಮಲ್ದಿರ್ನಾಂಡ ಅವು ಎಲ್ಲೇ ಸಾಧನೆ ಇತ್ತು ಇಡೀ ಮುಂಬೈ ರಂಗಭೂಮಿ ಅವಡು ಊರ್ದ ನಾಟಕಲೇ ಅಂತ ಪೂರ ಪರವಾದ ಅರಿಗೆ ಏತು ಕೃತಜ್ಞತೆ ಏತು ಧನ್ಯವಾದ ಮಂಡಲ ಅವು ಕಮ್ಮಿ ಕನ್ನಡ ಸಂಘ ಸಾಯಂದ ಅಧ್ಯಕ್ಷರಾರು ನಾರು 40 ಕೆಲಸ ಮಲ್ಪೆರಂಡು ಅರಿಗೆ ದಾಯಂದಿಗೆಂಡು ಅರೆ ಸಂಘ ಸಂಸ್ಥೆ ಕಮ್ಮಿ ದುಸೂರು ಅರಿಗೆ ಅವು ಪೂರ ಇಂಕ್ಲಿಗೊಂದು ಅಭ್ಯಾಸ ಉಂಡು ಆರು ಏನು ಸಹಿಸೊಂದು ನೇನು ಸರಿಟಿ ಸುಧಾರ್ಥ ಕೊನೆ ಇರಂದಾಂಡ ಬಹುಶಃ ಈ ಸಂಸ್ಥೆ ಮಲ್ಲ ಒಂಜಿ ಸಂಸ್ಥೆ ಅದು ಈ ಬೊಂಬಾಯಿಡು ತೋಜರುಂಡು ಆರು ಒರಿ ಮಲ್ತಂಡೆ ಅವಜಿ ಯಾರನ್ನ ಒಟ್ಟಿಗೆ ತಿನ್ನಕ್ಲು ಮಾತಾರಿಗೆ ಸಹಕಾರ ಮಲ್ತದ್ದು ಅರಿಗೆ ಸಹಕಾರ ಮಲ್ತೇರನ್ನ ಖಂಡಿತವಾದ್ಲ ಈ ಸಂಸ್ಥೆಯನ್ನು ಮುಂಬೈಡು ಒಂಜಿ ಬಲವಾಯಿನ ಗಟ್ಟಿದ ಸಂಸ್ಥೆ ಖಂಡಿತ ಮಲ್ಪೇರು ಒಟ್ಟಾರಿಗೆ ಪಿರಾವಡ್ದು ಖಾಲಿ ಮೋರಲ್ ಸಪೋರ್ಟ್ ಇದ್ದಂಡೆ ಅವನು ಅಂಚ ಮಾತ್ರೆಗೆ ನಮಸ್ಕಾರ ಒಂದು ಕನ್ನಡದ ಸಂಸ್ಕೃತಿ ಬಕ್ಕ ಸಂಸ್ಕಾರ ಭಾಷೆಯನ್ನು ಕಟ್ಟುನೆಟ್ಟು ಕರ್ನಾಟಕ ಮುಂಬೈಡು ಕನ್ನಡ ಸಂಘ ಮಸ್ತ್ ಮೂಲು ಬುಳಿಚಲ್ಗೆ ಬೈದಂಡು
ನೆಟ್ಟೆ ಒಂಜಿ ಪೊಸತ್ತಾಯಿನ ಒಂಚಿನ ಒಂಜಿ ಕನ್ನಡ ಸಂಘ ಪ್ರವೀಣ್ ಭಟ್ರನ ಅಧ್ಯಕ್ಷತೆ ಉಂಡು ನೆಕ್ಕ ಮಸ್ತ್ ಜನ ಬೆಂತೇರಿ ಬೇಲೆಪುರ ಬೆಂತೇರಿ ಇನಿ ಇನಿ ಒಂಜಿ ಸುರುತ್ತ ವರ್ಷದ ಕಾರ್ಯಕ್ರಮ ಮಲ್ತೇರು ಬಾರಿ ಸಂತೋಷ ಇಂಚಿನ ಪಿನಪಂಡ ಒಂಜಿ ಸುಮಾರು 25-30 ಜನ ತಂಡ ದುಬೈಡ್ದು ಪ್ರವೀಣ್ ಭಟ್ರಲ್ಲಿ ತೊಂಬೈದೇರು ಅಕ್ಕಲು ಒಂಜಿ ತಿಂಗಳಿಗೆ 10 ಲಕ್ಷ ಮಿತ್ತು ಸಂಬಳದ ಅಕ್ಕಲು ಕೆಲಸ ಉಳ್ಳೇರು ಆಂಡಲ್ಲ ಪ್ರವೀಣ್ ಭಟ್ರು ಒಂಜಿ ಅಕ್ಲೇನು ಬಾರಿ ಮೋಕೆಡಿಡೆ ಕನಪಾದೇರು ಅಕ್ಕಲಿನಿ ಕೋಡೆ ಬತ್ತದು ಕೋಡೆ ದಿನಿಮುಟ್ಟ ಈ ಒಂಜಿ ಬೊಂಬೈದ ಊರುಡಿತ್ತದು ಬಾರಿ ಪುರ್ಲದ ಒಂಜಿ ವೇದಿಕೆ ಬಂಟರ ಭವನ ಪಂಡ ಮಾತೆರೆಗಳಂಚ ವೇದಿಕೆ ತಿಕ್ಕುದು ಅಂಚಿನ ಒಂಜಿ ಮಲ್ಲ ವೇದಿಕೆಡು ದುಬೈದ ಕಲಾವಿದರಿಗೆ ವೇದಿಕೆ ತಿಕ್ಕದನು ಈ ಮರಾಠಿ ಮಣ್ಣು ಮಸ್ತ್ ಜನಕ್ಕೆ ಪ್ರಸಿದ್ಧಿನೂ ಕೊಡ್ತಾನೆ ಈ ದುಬೈದ ಗಮ್ಮತ್ತು ಕಲಾವಿದೆಯರ್ಲ ಎಡ್ಡೆ ಒಂಜಿ ನಾಟಕನ ಕೊರೊಂದುಲ್ಲೇರ ತೂವೊಂದುಲ್ಲೆ ಈತ ನಾಟಕ ಪ್ರದರ್ಶನ ಆವೊಂದುಂಡು ಪ್ರವೀಣ್ ಭಟ್ರನ ಮೂಲಕ ಕುಡಾತ್ ಇಂಚಿತ್ತಿನ ಒಂಜಿ ಭಾಷೆ ಸಾಂಸ್ಕೃತಿಕ ವಿಚಾರಗಳು ಕುಡಾತ್ ನಡತೆ ಬರಡು ಅರಡ ಧಾರ್ಮಿಕ ಕೆಲಸ ಬಕ್ಕೊಂದು ಸಂಘಟನೆ ಮಲ್ಪನ ಶಕ್ತಿ ಕುಡಾತ್ ಎರಡ ಇಚ್ಛ ಬರಡು ಪನ್ನೊಂದು ಎನ್ನ ಆಶ್ರಯ ಯಾನು ಸುರುಕಾದ ಈ ಕರ್ನಾಟಕ ಸಂಘ ಸೈಂದ ಸುರೂತ ವರ್ಷದ ಈ ವಾರ್ಷಿಕೋತ್ಸವವು ಕುಲಾಲ ಸಂಘದ ಪರವಾದ ತುಮ್ರುದಾದ ನಗಲಿಗೆ ಶುಭೇಚ್ಛೆ ಕೊರಪೆ ಅಂಚೆನೆ ಪ್ರವೀಣ್ ಭಟ್ರು ಎಂಕಲೆಗಳ ನಮ್ಮ ಕುಲಾಲ ಸಂಘಗಳ ಅರೆ ಹಿಡ್ದು ಎಂಕಲೆ ಮಸ್ತ್ ಅರೆ ಹಿಡ್ದು ಎಂಕಲ್ಲ ಉಪಕಾರ ಆತಿನಾರು ಅಂಚೆನೆ ಈ ದಿನೇಶ್ ಕುಲಾಲ್ರೆ ಎಂಕಲ್ನ ಸಂಘದ ಒಂಜಿ ಮಲ್ಲ ಶಕ್ತಿ ಒಂಜಿ ಸಂಘಟನೆ ಯಾನ ಐತೆ ಅನ್ಪಿನಿ ಈ ಸುರೂತ ವಾರ್ಷಿಕೋತ್ಸವ ಭಾರಿ ಎಡ್ಡೆ ರೀತಿ ಇಡಾಂಡು ಇಂಚಿನ ಒಂಜಿ ಒಂದು ಕೆಲಸ ಈ ಪ್ರವೀಣ್ ಭಟ್ರು ಪೂರ ಸಮಾಜದ ಒಟ್ಟುದಿ ಒಂದು ದೇವನ್ನ ಎನ್ನ ಸಮಾಜದಲ್ಲ 2-3 ಜನ ಮೇರ್ನೊಟ್ಟು ಉಲ್ಲೇರು ಮಾತೇನು ಶೆಟ್ರೇನು ಭಟ್ರೇನು ಪೂಜಾರ್ಲಿ ಮುಂಲೇರು ಮಾತೇನು ಒಟ್ಟುದಿ ಒಂದೊಂಜಿ ಭಾರಿ ಎಡ್ಡೆ ಕೆಲಸ ಮಲ್ತೊಂದಿರ್ಲೇರು ನನಾತು ದುಂಬುಗೆ ಎಡ್ಡೆ ಕೆಲಸ ಮಲ್ಪುನ ಶಕ್ತಿ ಅರೆಗೆ ದೇವೇರು ಕೊರಡು ಎಂಕುಲು ನಮ್ಮದಿನಂಚಿನ ವೀರನಾರಾಯಣ ದೇವೇರು ಕೊರಡು ಎನ್ನ ನಟೊಂದು ಎನ್ನ ನನಾತು ಮಗಲೇ ಶುಭ ಹಾರೈಸುವೆ. ಬೊಂಬೆ ಬೇತೆ ಯಾವ ಪಂಡ 25 ವರ್ಷದಿಲ್ಲ ಹೆಚ್ಚ ವರ್ಷದ ಸಂಘಟನೆ ಉಂಟು ಅವು ಮಲ್ಪಂದಿನ ಕೆಲಸ ಸಾಯನ ಕರ್ನಾಟಕ ಸಂಘ ಮಲ್ತುಂಡು ಡಾಕ್ಟರ್ MJ ಪ್ರವೀಣ್ ಭಟ್ರನ ನೇತೃತ್ವಡು ಮತ್ತು ಒಂಜಿ ಅಲ್ಪಾವಧಿ ಮಲ್ಲ ಒಂಜಿ ಪ್ರೋಗ್ರಾಮ್ ಮಲ್ತೇರು ಅವಲ ದುಬೈದ ಜನಕ್ಕಲೇನು ಫಸ್ಟ್ ಟೈಮ್ ಬೊಂಬೆಗೆ ಬೊಂಬೆ ನಾವು ಒಂಜಿ ಕೀರ್ತಿ ಅವು ಪ್ರವೀಣ್ ಭಟ್ರಿಗೆ ಸಲ್ವುಂಡು ಅವು ಎಡ್ಡೆ ಗಮ್ಮತ್ ಕಲಾವಿದರ್ನ ಸೆಕ್ರೆಟರಿ ಆದಿತ್ಯ ದುಂಬು ಅವತ್ತಂದೆ ತೀಯ ಸಮಾಜ ಹಿಡ್ದೆಲ್ಲ ಐಟಲ ಯಾನು ಸೆಕ್ರೆಟರಿ ಆದಿತ್ತೆ ಬೇರೆ ದುಂಬ ಅವಲಿತ್ತೇರು ಆರ್ನ ಬಕ್ಕ ಯಾನು ಸೆಕ್ರೆಟರಿ ಆದಿತ್ತೆ ಮತ್ತು ಎಂಕ್ಲ ಆಲ್ ಗಮ್ಮತ್ ಕಲಾವಿದರು ನಮ್ಮ ಪೂರಾ ಟೀಮ್ ಬರ್ತದೆ ಇಂಚಿನ ಒಂಜಿ ಅವಕಾಶ ಕೊಡ್ತೀನಿ ಕನ್ನಡ ಸಂಘ ಸಹಾಯದಿಂದ ಪ್ರವೀಣ್ ಅಣ್ಣನಗ್ಲ ಪೂರ ಇರಲ್ಲ ಅದಕ್ಕೆ ಇರು ಕಾರಣಕರ್ತಾರೆ ಅದು ಪೂರ ಇರಲ್ಲ ಗಮ್ಮತ್ ಕಲಾವಿದರನ್ನ ಪರವಾದ ತುಂಬ ಹೃದಯದ ಧನ್ಯವಾದಗಳು. ಇಂಚಿನ ಕಾಲ ನನ್ನಲ್ಲ ಆವಾಡು ಆರ್ಟಿಸ್ಟ್ ಪಂಡ ಅಕ್ಲೆಗೆ ಬಾರ್ಡರ್ ಇಜ್ಜಿಗೆ ಅಂಚಿನ ಒಂಜಿ ಬಾರ್ಡರ್ ಇಜ್ಜಂದಿನ ಪಂಡ ದುಬೈದ ಅಕ್ಲೇನ್ಲ ಏರಿಲ್ಲ ಬಾರ್ಡರ್ ಇಜ್ಜಿಂದು ನಿಜವಾದ ಒಂಜಿ ಫ್ರೂಮ್ ಅಂತಿನ ಒಂಜಿ ಕಾರ್ಯಕ್ರಮ ಒಂದು ನನಾಡಿಂಚಿನ ಪೂರ ಆರ್ಟಿಸ್ಟ್ಗೆಲ್ಲ ಎಡ್ಡೆ ಒಂಜಿ ರೆಸ್ಪೆಕ್ಟ್ ಪೂರ ಕಡೆ ತಿಕ್ಕಾಡು ನನ್ನ ಎಡ್ಡೆ ಅನ್ಪಾಡು ಪೂರೆಲ್ಲ ಎಡ್ಡೆ ಆವಾಡು ಥ್ಯಾಂಕ್ಸ್ ಎಡ್ಡೆನೆ ಎಂಕಲ್ ಎಲ್ಲ ದುಮ್ಮು ಹೋಟೆಲ್ ಇತ್ತೆ ಕೆಲಸ ಅಂತಂದು 5 ಒಕ್ಕ ಎಲ್ಲ ಹೋಟೆಲ್ ಇತ್ತೆ ಕೆಲಸ ಅಂದು ಅದು ಪಡ್ಕಬಾರ್ದು 5 ಒಕ್ಕ ಒಂಜಿ ದೇವ್ರ ಸಾಯಡು ನೇರ ಕೆಲಸ ಅವ್ರು ಪಡ್ಕ ಹೊಡಂದು ಇತ್ತೆ ಒಂದು ಸೇಟ್ ಆತೆ ಒಂಜಿ 2 ಸಾವಿರ ಜನಗೆ ಮನಸ್ಸು ಬರ್ಪೆ ఒక 100 ಚಾ 200 ಚಾ ಫ್ರೀ ಬರ್ಪೆ ಕ್ಯಾನ್ಸರ್ದಾಗ್ಲಾಗಿ TB ಹಾಸ್ಪಿಟಲ್ದಾಗ್ಲಾಗಿ ಪಾರ್ಪಾದಾಗ್ಲಾಗಿ ಫ್ರೀ ಬರ್ಪೆ ಪ್ರವೀಣ್ ಭಟ್ರು ಅವು ಪ್ರವೀಣ್ ಭಟ್ರೇನ ಧರ್ಮೋಡು ಅರೆ ನಾಸ್ಪತ್ರೆ ಇತ್ತೇನು ತಿರುಗಿ ಬರೋದಿಲ್ಲ ನನ್ನ ಆತ ನಡಪಡೋದು ಅರೆ ನಾಸ್ಪತ್ರೆ ಪಡೋದು ನಮ್ಮ ಒಂಜು ವರ್ಷದ ಉಲೆ ಬಾರಲಾಗಿದ ಕೆಲಸ ಮಲ್ತೊಂದುಲ್ಲೇರು ನಮ್ಮ ಈ ಕರ್ನಾಟಕ ಸಂಘ ಎಂಕಲ್ನ ಅಧ್ಯಕ್ಷರು ಭಟ್ರು ಆರೆಲ್ಲ ಬಾರಿ ತಿರಿನಾರು ಬೊಕ್ಕ ಆರೊಂಜಿ 4 ಪೋಪಿನ ಬರ್ಪಿನಾರ ಏನೇಟಾದ್ರ ಅಲಂಕ ಸಂಘಕ್ಕೆ ಇಂಚಿನ ಬೋರ್ಡ್ ಅವೇನು ಪೂರ ಉಪಲಬ್ಧ ಮಲ್ತೊಂದುಲ್ಲೇರು ಅಂಚೆನೆ ಎಂಕಲ್ನ ಜಯರಾಮಣ್ಯ ಅಜಂತ ಕೇಟ್ರಿಂಗ್ ಆರ್ಲ ಫೇಮಸ್ ಜನ ಎಂಕಲ್ 2 ಜನ ಬೊಕ್ಕ ಅಂಚೆನೆ ಎಂಕಲ್ನ ಡಾಕ್ಟ್ರು ಬೊಕ್ಕ ಆಗಲ್ನ ಕಮಿಟಿ ಪೂರ ಐಟ್ ಬಾರಿಲ ಕೆಲಸ ಮಲ್ತೊಂದುಂಡು ಐಟಾತ್ರ ಒಂಜೇ ವರ್ಷದೊಲ್ಲೆ ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮ ಈತ ಜನ ಮೆಚ್ಚಿನ ಈತ ಪ್ರಸಿದ್ಧ ಒಂಜಿ ಕರ್ನಾಟಕ ಸಂಘ ಒಂಜಾಡು ಹಿರೇಗ್ಲ ಗೊತ್ತು ಪರ್ಯಾವುದು ಇದು ಸಂಘ ಸಂಸ್ಥೆ ಆಪುಂಡು ಅಂಚೆನೆ ಬಂದ ಒಂದು ಉಪ್ಪುಂಡು ಅಣ್ಣ ಒಂಜಿ ವರ್ಷದೊಲ್ಲೆ ಈತ ಲಾಯ್ಕದ ಒಂಜಿ ಕೆಲಸ ಮಲ್ಪುನ ಸಂಘ ಬಂಡ ಎನ್ನ ಜೀವ ಮಾನುಡೆ ಅನ್ನ ಒಂದು ಫಸ್ಟ್ ಅಂದ್ಲ ಪನ್ನೊಲಿ ಅಂಚನೆ ಒಂದುಲ ನನ್ನ ದುಂಬು ಬಾರಿ ಲಾಯ್ಕ ಉಪ್ಪುಂಡು ಅನ್ಪಿನೇಕ ಉದ್ದೇಶ ದಾಗಿದಾಲ ಒಂದೇ ಇಜ್ಜಿ ಭಟ್ರನ ನೇತೃತ್ವಡು ಬೊಕ್ಕ ಎಂಕಲ್ನ ಜಯರಾಮಣ್ಯಲ್ಲೇರು ಆರ್ನ ನೇತೃತ್ವಡು ಬೊಕ್ಕ ಎಂಕಲ್ನ ಪುರ ಎಂತಲ ಸೈನ್ದಾಗಲ್ನ ಟೀಮದ ಪರವಾದ ಒಂದು ಲಾಯ್ಕ ದುಂಬ ಒಂದು ಯಾನು ಶ್ರೀ ಸಿದ್ಧಿವಿನಾಯಕ ಗಣಪತಿ ದೇವರ ಪ್ರಾರ್ಥನೆ ಮಲ್ತಂದು ಶುಭೇಚ್ಛೆ ಕೊರೊಂದಿಲ್ಲ. ಭಾರಿ ಖುಷಿತ ವಿಷಯ ದಾಪಂಡ ಸಾಯಂಡೊಂಜಿ ಕನ್ನಡ ಸಂಘ ಆತನದಂಡ ಎನ್ನ ಆಫೀಸು ಪುಲ್ಲ ಈ ಏರಿಯೋಡೆ ನೀವು ಏರಿಯಾ ಕವರ್ ಬಲ್ದರು ಆಗ ಏರಿಯೋಡು ಆಫೀಸ್ ಉಂಡು ಬೊಕ್ಕ ಒಂಜಿ ಎಡ್ಡೆ ಲೀಡರ್ ಜಯರಾಮಣ್ಣೆ
ಬೊಕ್ಕ ಜಯರಾಮಣ್ಣೆ ಒವ್ವೊಲೊಂದು ಕೆಲಸವನ್ನು ಕೈಗೆ ಪತ್ತಿರಂದಂಡ ಅವೇನು ಈತು ಶೋಕ್ ಮಲ್ಪೇರಂದ ಆರು ಅವು ಮಲ್ತಿ ಬೊಕ್ಕನೆ ಗೊತ್ತಾವು ಇನ್ನಿತ ನಂಗೆ ಇಂಥ ಸಭೆ ತೂಲೆ ಇನ್ನಿತ ಕಾರ್ಯಕ್ರಮ ತೂಲೆ ಆ ಮಲ್ದಿನ ಡೆಕೋರೇಷನ್ಸ್ ತೂಲೆ ಆ ಪೂರ ಹೈ ಕ್ಲಾಸ್ ಆತಂಡು ಅವು ಏನೇ ಬಂದ್ಬಿರುತ್ತೆ ಸೀದಾ ಬತ್ ಕ್ರಿಕೆಟ್ ಮ್ಯಾಚ್ದ ಲ್ಯಾಂಗ್ವೇಜ್ ಬಂದ್ಬಿಡಂಡ ಸೀದಾ ಬತ್ ಫಸ್ಟ್ ಬಾಲ್ ಡೇ 6 ಆತೆ ಒಂದು ಫಸ್ಟ್ ಬಾಲ್ ಡೇ 6 ಹಾಕಿ ಲೆಕ್ಕ ಆತಂಡು ಭಾರಿ ಶೋಕದಾಗ ಬೊಕ್ಕ ಪ್ರವೀಣ್ ಭಟ್ರ ವಿಷಯೋಡು ಮಸ್ತ್ ಹಿಂಗೆ ಗೊತ್ತುಂಡು ಡ್ರಾಮಾ ಲಾಯ್ಕ್ ಹಾಕೊಂಡು ಗೊತ್ತುಂಡು ಟೀಮ್ ಲಾಯ್ಕ್ ಬೈದಿನ ಗೊತ್ತುಂಡು ಅಂಚೆ ಅದು ಪ್ರೋಗ್ರಾಮ್ ಲಾಯ್ಕ್ ಹಾಕೊಂಡು ಬೊಕ್ಕ ಎಂಕೊಂತ ಬರಲಿಲ್ಲ ಲೇಟ್ ಆ್ಯಂಡ್ ಐಕ್ಲಕ್ಕೆ ಕ್ಷಮೆಗೆ ಏನೊಂದು ನಮಸ್ಕಾರ. and full नाटक होते भारी शोक आता निंगे एकदम बेस्ट एक्टिंग ला आते मगर लास्ट द हीरो हीरोइन मध्य मध्य नला उला बेस्ट एकदम बेस्ट भारी शोक आता नाटक एक्टिंग ला इटे दिन बका ಒಂಜಿ ಸ್ಟೋರಿ ಬಂದ್ಬಿಡ್ತೆ ಒಂಜಿ ಪೂರ ಕಲ ಮುಜಿ ಗೊತ್ತಾವಡಂದು ಫ್ಯಾಮಿಲಿ ಏನಂದು ಅವು ಒಂಜಿ ಬೆಸ್ಟ್ ಇತ್ತು ಓವರಾಲ್ ಕೂಡ ಮುಂಬೈಗೆ ಬತ್ತಂಡ ಕೂಡ ಯಾನು ಏತ್ ಸರಿ ಪೋಂಡ ಅಂತ ಒಂದು ಕನ್ಫರ್ಮ್ ಉಂಡು ಆ್ಯಕ್ಚುಲಿ ನನ್ನ ರಿಲೇಟಿವ್ ಒಳ್ಳೆ ರೈಟ್ ಒಂಜಿ ಮ್ಯೂಸಿಕ್ ಕೊಡ್ತೀನಿ ಶುಭಾಕರ್ ಬಂದು ಅಂಚ ಯಾನ ನಾಟಕ ಬರ ಬೈದೆ ಬಕ್ಕ ಯಾನಲ್ಲ ಒಂಜಿ ಕಲಾವಿದರೆ ಬಂದು ನಾಟಕ ಎಲ್ಲ ಮಲ್ದೆ ಯಾನಲ್ಲ ಹೆಚ್ಚ ಮಲ್ಲ ಇದು ನಾರ್ಮಲ್ ಕಿಂಜ ಕಿಂಜ ಆ್ಯಕ್ಟಿಂಗ್ ಮಲ್ದೆ ಅಂಚ ಇನಿ ತೂದಿಂಗ್ ಭಾರಿ ಬೆಸ್ಟ್ ಅಂಡ್ ನಾಟಕ ಓಲ್ಲಾಯ್ತು ನಾನು ಬೋಪೇನೆ ನಾಟಕದವರೆ ಅಂಚ ಸೂಪರ್ ಸೂಪರ್ ಏನು ಎಕ್ಸ್ಪೆಕ್ಟ್ ಮಾಡಿದ್ದಾನೆ ದುಬೈದಾಗಲಿ ಈ ತಡ್ಡೆ ಬಾಂಬೆ ಬರ್ತದೆ ಡ್ರಾಮಾ ಕೊರಪೆಗೆ ಬಂದು ಔಟ್ಸ್ಟ್ಯಾಂಡಿಂಗ್ ಮಾತ್ರ ಲಾಯ್ಕ್ ಮಲ್ದೇರು ಸೂಪರ್ ಸೂಪರ್ ಎವ್ರಿಯನ್ ಈಚ್ ಆ್ಯಂಡ್ ಎವ್ರಿಯನ್ ಮಾತ್ರ ಲಾಯ್ಕ್ ಮಲ್ದೇರು ನಾಟಕ ಬೊಂಬಾಟ ಅಂಡ್ ಎಕ್ದಮ್ ಮಸ್ತ್ ಅಂದ್ ಪೂರ ಮೆಸೇಜ್ ಎಕ್ದಮ್ ಸೂಪರ್ ಹಾಂ ಬೊಕ್ಕ ಒಂಜಿ ಚೂರ್ಲ ದುಬೈದಾಗ್ಲು ಮಲ್ತಿನಕ ಆತಜಿ ನಮ್ಮ ಊರುಡೆ ಒಲ್ಲ ನಾಟಕ ಪ್ರೊಫೆಷನಲ್ಸ್ ಊರುಡೆ ಒಲ್ಲ ನಾಟಕ ತಗೊಂದಿಲ್ಲ ಅಂಚೊಂದು ಆತನ ಪೂರ ಪ್ರೊಫೆಷನಲ್ಸ್ ಸೂಪರ್ ನಾಟಕ ಸೂಪರ್ ಮೆಸೇಜ್ ನಾಟಕ ಲಾಯ್ಕಿತ್ತಂಡು ಫ್ಯಾಮಿಲಿ ತೂಪಿನಕ್ಕತ್ತಿನ ಜೋಕುಲೆಗೆ ಬೋಡುತ್ತಿನ ವಿಷಯ ಎಡ್ಡೆತ್ತನು ಒಂದೊಮ್ಮೆ ಎಡ್ಡೆ ಹಾಂ ತೂವಲಿ ಕುಡರದು ಜೋಕ್ಲಿಗೆ ಮಸ್ತ್ ಒಂದು ಕಲ್ಪನಂಚಿನ ಒಂದು ಉಂಡು ಸಂದೇಶ ಮಸ್ತ್ ಮೆಸೇಜ್ ಮಸ್ತ್ ಎಡ್ಡೆ ಉಂಡು ದಯಪಂಡ ಇತ್ತದ ಜೋಕುಲು ದುಂಬುದ ಕಲ್ಚರ್ ದಾಲ ಗೊತ್ತುಜಿ ಅಂಚೆ ಅಂಚಿನ ಒಂಜಿ ಉಂದುಂಡು ಮಸ್ತ್ ಎಡ್ಡೆ ಇತ್ತು ನಾಟಕ ಮಸ್ತ್ ಖುಷಿ ಅನಿಗ್ಲೆ ತೂದು ನನ್ನದ ಜೋಕುಲು ತೂಪಿನ ತೂವೋಡು ನನ್ನದ ಜೋಕುಲು ತೂಯಿ ಎಡ್ಡ ಸೂಪರ್ ತೂವೋಡು ತೂಪ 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 ಜೋಕುಲೆ ತಂದು ಬರ್ಪ ಜೋಕುಲೆಗೆ ತೂವೋಡು ಜೋಕುಲು ತೂವೋಡು ನಿಜವಾದ ಇತ್ತದ ಜೋಕುಲು ಇನ್ನಿತ ನಾಟಕ ಬಾರಿ ಪೊರ್ಲಾತಂಡು ಪ್ರಸ್ತುತ ಸಮಾಜಕ್ಕೆ ಬೋಡುತ್ತಿನಂಚಿನ ವಿಷಯ ಬೊಕ್ಕ ಅಂದುವೆ ನಂಡಲ ತೂದು ನಮ್ಮ ಸಮಾಜ ನಮ್ಮ ಜೋಕುಲು ಸುಧಾರೋಡು ಪನ್ಪಿನ ಒಂಜಿ ಸಂದೇಶ ಉಂಡು ಎಡ್ಡೆ ಸಂದೇಶ ಉಂಡು ಬಾರಿ ಖುಷಿ ಉಂಡು ಡೆಫಿನೆಟ್ಲಿ ಬಾರಿ ಲೈಕ್ ಆತನು ದುಬೈದಾಗಲ ಫಸ್ಟ್ ನಾಟಕ ಸಕ್ಸಸ್ಫುಲ್ ಒಲ್ಲ ಮಸ್ತ್ ಬಣ ಮಾತಾ ಕ್ಯಾರೆಕ್ಟರ್ಲ ಅವಲ ಒನ್ ಟೇಕ್ ಶಾರ್ಟ್ ಉಪ್ಪುನು ಮಾತಲೆಡ್ಡೆ ಮಾತೇರ್ಲ ಈಚ್ ಆ್ಯಂಡ್ ಎವ್ರಿ ಒನ್ ಕಾಮಿಡಿ ಮಾತಲೆಡ್ಡೆ ಆತ ತೂಪ ಖಂಡಿತ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ತಿಂಗಳು ಟೂರ್ ಬರೋಡು ಮಾತೇರ್ಲ ಪೂರ ಸೆಟ್ ಬರೋಡು ಈತ ಜನ ಒಟ್ಟು ಮಲ್ತದ ಡ್ರಾಮಾ ಮಲ್ಪುನು ಅಂಡಾಗ ಒಂದು ಪಂತಿನ ಆತು ಮಸ್ತ್ ಆತು ನಮ್ಮಲ್ಲ ಇತ್ತೆ ಪಾತಿದ್ದಾರೆ ವಿಜಯ್ ಕುಮಾರ್ ಶೆಟ್ರ್ ಆರು ಏತು ಬಂಗ ಬೈದಾರೆ ಅಂಗುಲು ಆರ್ನ ಒಟ್ಟಿಗೆ ಇತ್ತಿನ 45 ವರ್ಷದ ಅಂಗುಲು ಆರ್ನ ಒಟ್ಟುಗುಲ್ಲ ಅಂಡ್ ಇತ್ತೆ ಕಲಾವಿದರು ತಿಕ್ಕೂಜೇರು ಅಕ್ಕಲ್ನ ಕೆಲಸದ ಜಂಜಾಟ ಅವು ಒಂದು ಬಂದ ಅಂಚಿನ ಒಂಜಿ ಸಿಚುವೇಶನ್ ಹತ್ತಿರದು 25-30 ಆರ್ಟಿಸ್ಟ್ನಲ್ಲಿ 93 ಮಲ್ಪುಂಡ ಗ್ರೇಟ್ ಸಕ್ಸಸ್ ಅಂಡ್ ಪ್ರತಿಯೊರು ಏರ್ನ ನ್ಯಾಚುರಲ್ ಆತ ಅಂಚದ ಆಲಜ್ಜಿ ಒಂಜಿ ನಂಗೆ ಒಂಜಿ ಫಿಲ್ಮ್ ತೊಗೊಂಡು ಪೋಯ್ಲಿಕ್ಕೆ ಕಾಣು ನಿಜ ಅಲ್ಲ ಅನ್ನ ಸಮಾಜಕ್ಕೆ ಎಡ್ಡ ಸಂದೇಶ ಎಲ್ಲ ಉಂಡು ಇತ್ತದ ಇತ್ತದ ಮಾಡರ್ನ್ ಲೈಫ್ದ ಪೂರ ಕಾಮಿಡಿ ಇಲ್ಲದಲ್ಲ ವಲ್ಗರ್ ಇಜ್ಜಿ ಬೋಡಿತ್ತಿಲಕ್ಕ ಕಾಮಿಡಿ ಇತ್ತಂಡು ಸ್ಟೋರಿ ಇತ್ತಂಡು ಮಾತಿರ್ನಲ್ಲ ಆ್ಯಕ್ಟಿಂಗ್ ವಯಸ್ಸು ಮಾತಿರ್ಲ ಸೂಪರ್ ಈ ರೋಡ್ ಬೈದಿನತ್ತ ಗೊತ್ತುಂಡ ಎಡ್ಡಾಡು ನಾಟಕ ಎಡ್ಡೆ ಎತ್ತಂಡು ಇಂಥ ಜನರೇಷನ್ ಬೋಡ್ತಿನ ನಾಟಕ ನೀತಿ ಎಡ್ಡೆ ಎಡ್ಡೆ ನಾಟಕಗಳು ಕಹಾನಿ ಬರ್ಲಾಗಿ ಎತ್ತಂಡು ಪೂರ್ಲೆ ಖುಷಿ ಆಡು ಓಕೆ ಥ್ಯಾಂಕ್ಸ್ ಹಾಂ ಪುಡದ ಪಾಡ ತೂಪಾಯನು ಗ್ಯಾರಂಟಿ 100%.